ಅಪ್ಪೆ ರಕ್ತೇಶ್ವರಿ ಅಂಚನೆ ಅಪ್ಪೆ ಉಮಾಮಹೇಶ್ವರಿನ ಆಶೀರ್ವಾದ ನಟ್ಟೊಂದು ಉಮಾಪುರಿ ಕಾಪಿಕಾಡು ಉಮಾಮಹೇಶ್ವರಿ ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವದ ಈ ವರ್ಷದ ಸುರೂತ ಬ್ರಹ್ಮ ಕಲಶೋತ್ಸವ, ಇಂಗ್ಲೇಪುರ ವರ್ಷದ ಸುರೂತ ಬ್ರಹ್ಮ ಕಲಶೋತ್ಸವ ಬಾರಿ ಪೊರ್ಲುಡು ವಿಜೃಂಭಣೆ ನಡೆಪರೆ ಉಂಡು. ಫೆಬ್ರವರಿ ತಾರೀಕಿದ 1ನೇ ತಾರೀಕಿಡ್ದು ಆಜಿ ಮುಟ್ಟ ಬ್ರಹ್ಮ ಕಲಶೋತ್ಸವದ ಕಾರ್ಯಕ್ರಮ. ಐದು ಬೊಕ್ಕ 2 ದಿನ ವಿಶೇಷವಾದ ಜಾತ್ರಾ ಮಹೋತ್ಸವಲ ಬಾರಿ ಪೊರ್ಲುಡು ನಡೆಪರೆ ಉಂಡು. ಆಡಳಿತ ಮಂಡಳಿ ದಾಕಲು, ಟ್ರಸ್ಟಿ ನಕಲು, ಬ್ರಹ್ಮ ಕಲಶ ಸಮಿತಿ ದಾಕಲು ಕರಿನ ಸುಮಾರು ತಿಂಗಳು ದಿಂಚ ನಿತ್ಯ ನಿರಂತರ ಓಡಾಟ ಮಂತದ್ದು ಕಾರ್ಯಕ್ರಮದ ಪೊರ್ಲುಗು ಬಾಡದು ದಿನನಿತ್ಯ ಪುಣೆಯೊಂದಿಲ್ಲೇರು. ಹೊರೆಕಾಣಿಕೆ ಸಂಬಂಧ ಬೊಕ್ಕ ಬ್ರಹ್ಮ ಕಲಶೋತ್ಸವ ನಮ್ಮ ಪಾಲ್ದ ತನ್ನ ದೃಷ್ಟಿಡ್ ನಮ್ಮ ಮಾತ ಈ ರಕ್ತೇಶ್ವರ ದೇವಸ್ಥಾನ ಒಂಜಿ ಸಭೆಯಲ್ಲಿ ಇದೆ ಬೈದಿನಕ್ಕೆ ಮಾತೆಲ್ಲ ಸುರುಕಾದ ವಂದನೆ ಮಲ್ತೊಂದು, ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರರು, ನಮ್ಮ ಆತ್ಮೀಯರು, ಹಿರಿಯರನ್ನ ಯಜಶೇಖರನ್ನೇ ದಯಮಂತದ ವೇದಿಕೆ ಬರ್ತದೆ ಕುಲ್ಲಡೊಂದು ವಿನಂತಿ ಮಂತಂದಲ್ಲೇ. ಅಂಚನೆ ಸೇವಾ ಸಮಿತಿದ ದಿನೇಶ್ ಕೆ ಅತ್ತಾವರ್ ಆರ್ಲ ವೇದಿಕೆ ಬರ್ತದೆ ಕುಲ್ಲಡೊಂದು ವಿನಂತಿ ಮಂತಂದಲ್ಲೇ. ಟ್ರಸ್ಟಿ ಟ್ರಸ್ಟಿ ಕೊಂಡನ ಕ್ಷೇತ್ರದ ಒಂಜನೆ ಗುರುಕಾರರು, ನಮ್ಮ ಹಿರಿಯ ದಯಮಂತ ಹಿರಿ ಮುತ್ತಣ್ಣ ಶೆಟ್ಟರು ದಯಮಂತದ ವೇದಿಕೆ ಬತ್ತ ಆಸನ ವಿನಂತಿ ಮಂತದಲ್ಲೇ. ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರೇನ ಶ್ರೀ ರಾಮದಾಸ್ ಸೋಮೇಶ್ವರ್ ಅರ್ಲ ವೇದಿಕೆ ಬಡ ವಿನಂತಿ ಮಂತದಲ್ಲೇ. ಬ್ರಹ್ಮಕಲಶೋತ್ಸವದ ಪ್ರಧಾನ ಕಾರ್ಯದರ್ಶಿ ಗೋಪಿನಾಥ್ ಅನ್ನೆಲ ದಯಮಂತದ ವೇದಿಕೆ ಬಡೊಂದು ವಿನಂತಿ ಮಂತದಲ್ಲೇ. ನಮ್ಮ ಮಾಗಣ ದೇವರನ, ಸೋಮನಾಥ ದೇವರನ ದೇವಸ್ಥಾನದ ಟ್ರಸ್ಟಿಲು ಭಾಸ್ಕರನೆಲ್ಲ, ಅಂಚನೆ ನಮ್ಮ ನಮ್ಮ ಮಾತ ನಮ್ಮ ಸಹಕಾರ ಜಗ್ಗನ್ನೆ ಅರ್ಲ ಬರ್ತದೆ ವೇದಿಕೆ ಒಂದು ವಿನಂತಿ ಬಂದದಲ್ಲೇ. ಜಗನ್ನ ಈಶ್ವರಣ್ಣಗಳು ಪೂರ ಎದುರು ಬರ್ತಾರೆ, ನಮಗಂತೂ ಖುಷಿ ಆಗ್ಬೋದು. ದಯಮಂತ ವೇನಣ್ಣ ಬಿಲ್ಲವ ಸಮಾಜ ಅಧ್ಯಕ್ಷರುಳ್ಳಾರು, ರಾಮ ಮಂದಿರದ ಶೇಖರಣುಳ್ಳಾರು. ಕರಿನ 14 ವರ್ಷದ ತುಂಬು ಉಮಾಪುರಿ ಕಾಪಿಗಡಮ್ಮ ಕ್ಷೇತ್ರಡು ಆ ಜಾಗಡು ಅಗೋಚರವಾದ ಶಕ್ತಿ ಉಂಡು ಒಂದು ತೋಜಿ ಬತ್ತಿನ ಸಂದರ್ಭಡು ಅಲ್ಪ ಅಪ್ಪೆ ಉಮಾಮಹೇಶ್ವರ ಸಾನ್ನಿಧ್ಯವನ್ನು ಪ್ರತಿಷ್ಠೆ ಮಾಡ್ತದೆ, ದೇವಸ್ಥಾನವನ್ನು ಉಂಡು ಮಾಡ್ತದೆ. ಐದು ಬಕ್ಕ ಅನೇಕ ಅನೇಕ ಕಲೆ ಕಾಣಿಕನ್ನು ತೋಜಾನ್ ಬತ್ತಿನ ಅಪ್ಪೆ ಉಮಾಮಹೇಶ್ವರನ ಕ್ಷೇತ್ರಡು 14 ವರ್ಷ ಕರಿದು ಇತ್ತೆ ಬ್ರಹ್ಮಕಲಶೋತ್ಸವದ ಕುಡೋರ ಸಡಗರ. ಭದ್ರಕಾಳಿನ ಸಾನ್ನಿಧ್ಯ ಉಂಡು ತೋಜಿ ಬತ್ತಬೇಕ. ಭದ್ರಕಾಳಿನ ಆ ಒಂಜಿ ಪ್ರತಿಷ್ಠಿತ ಸಂದರ್ಭಲ ಆ ಸಂದರ್ಭ ಆಯರ ಉಂಡು. ನೆತ್ತ ಆಡಳಿತ ಮುಕ್ತೇಶ್ವರಾದ ಅವತ್ತಂದೆ ವಿವಿಧ ಧಾರ್ಮಿಕ ಕ್ಷೇತ್ರಡು ಸಾಮಾಜಿಕ ಅದಕ್ಕೂ ತನ್ನ ತಾನ ವಿಶೇಷವಾದ ಕೊಡುಗೆ ಕೊರದು ಬತ್ತಿನಂಚಿನ ಎಂಗ್ಲ ಮಾತ ಪ್ರೀತಿದ ಶೇಖರಣ್ಣೆ ಈ ಒಂಜಿ ಸಭೆಟುಲ್ಲೆರ್. ನಾವು ಮಾತನಾಡೋದು ಪ್ರೀತಿದ ಸ್ವಾಗತ ಮಂತೊಂದುಲ್ಲೆ. ನಮ್ಮ ಅಜಿತನ್ನೇ ಅರೆನ್ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೊಡು ವಿನಂತಿ ಉಂಡು. ನಮಕ್ ಏಪಲ ಒಂಜಿ ದೈವ ದೇವಸ್ಥಾನ ಕಾರ್ಯಡ್ಲ ಸಹಕಾರ, ಸಲಹೆ, ಸೂಚನೆ ಕೊರೊಂದು ಬರ್ಪುನಾರು ನಮ್ಮ ಮುತ್ತಣ್ಣೆ, ಕೊಂಡನ ಕ್ಷೇತ್ರದ ಒಂಜನೆ ಗುರುಕಾರ್ಲು. ಅರೆಲ್ಲ ಈ ಕಾರ್ಯಕ್ರಮ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗೆ ನಮ್ಮ ದಿನೇಶ್ ಕಾಜಿಯವರು ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೊಡು ವಿನಂತಿ ಬಂದ. ದಿನೇಶ್ ಕೆ ಅತ್ತಾವರ ನಮ್ಮೊಟ್ಟಿಗೆ ಅರೆಲ್ಲ ಪ್ರೀತಿದ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗೆ ನಮ್ಮ ಶೇಖರಣೆ ಮತ್ತು ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೊಡು ವಿನಂತಿ ಬಂದ. ಬ್ರಹ್ಮಕಲಶೋತ್ಸವದ ಪ್ರಧಾನ ಕಾರ್ಯದರ್ಶಿಲು ಪುಣ್ಯಾತ್ ರಾತ್ರಿ ಬಗ್ಗೆಲ ಬೇಲೆ ಮಂತೊಂದು ಐತ ಒಟ್ಟು ಉಪ್ಪುನಾರು ನಮ್ಮ ಗೋಪಿಯನ್ನೇ. ಗೋಪಿಯನ್ನ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗೆ ಹಿರಿಯರು ಪುರುಷೋತ್ತಮ ಸೋಮೇಶ್ವರ ಸ್ವಾಗತ ಸ್ವಾಗತ ಮಲ್ಪೊಡು ಬಂದು ವಿನಂತಿ ಬಂದ. ನಮ್ಮ ಮಾಗಣದ ದೇವರು ಸೋಮನಾಥ ದೇವರು ಆ ಕ್ಷೇತ್ರದ ಸೇವೆ ಮನ್ಪುನಂಚಿನ ಟ್ರಸ್ಟಿಲ ಆಯಿನಂಚಿನ ಶ್ರೀ ಭಾಸ್ಕರ ಗಟ್ಟಿ ನಮ್ಮೊಟ್ಟುಗುಲ್ಲೆರ್. ಅರೆಲ್ನ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗೆ ವರುಣ್ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೊಡು ವಿನಂತಿ. ನಮ್ಮೊಟ್ಟಿಗೆ ಕುಡಂಜಿ ಉಪ್ಪುನಾರು ಹುಡುಗ ದಾನಿ ರಾಘವಾರು ಉಚ್ಚಿಲ್ ಧಾರ್ಮಿಕ ಮುಂದೋಳು ಅರೆಲ್ನ ಮಾತನಾವ ಪ್ರೀತಿದ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗೆ ಎಂಗ್ಲ ಪುರುಷೋತ್ತಮ ಗಟ್ಟಿ ಬರ್ತದೆ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೊಡು ವಿನಂತಿ ಬಂದಿಲ್ಲ. ಕುಡಂಜಿ ನಮ್ಮ ಕ್ಷೇತ್ರದಾರೆ ಅರೆಲ್ನ ಮಾತರ ಶ್ರೀ ರಾಮದಾಸ್ ಸೋಮೇಶ್ವರ ಅರೆಲ್ನ ಮಾತರ್ನ ಬರವಾದ ಪ್ರೀತಿದ ಸ್ವಾಗತ ಮಂತೊಂದುಲ್ಲೆ. ನಮ್ಮ Ganapati ದೇವರನ್ನು ನಿಂತೊಂದು, ಸ್ವಾಮಿ ಸೋಮನಾಥ ನಿಂತೊಂದು, ಅಪ್ಪೆ ರಕ್ತೇಶ್ವರ ನಿಂತೊಂದು, ಗ್ರಾಮ ದೇವತೆ ಅಪ್ಪೆ ಮಲಯಾಳ ಚಾಮುಂಡಿಯನ್ನು ಅಂಜನೆ ಕೊಂಡನದ ಆ ಸತ್ಯವನ್ನು ನಿಂತೊಂದು, ಅಪ್ಪೆ ಉಮಾಮೇಶ್ವರ ಆಶೀರ್ವಾದ ನಟ್ಟೊಂದು. ಇನ್ನು ವಿಶೇಷವಾದ ಎಂಗಳಿಗೆ ದಿನರೀತಿನಿ ಗೊತ್ತಿಜಾಂಡ್ ಗುರುವಾರ ನಮ್ಮ ಮುಲ್ಪದ ಮೀಟಿಂಗ್ ಬಂದ ಇಂಕೊಂಚ ಆಲೋಚನೆ ಬರ್ತದೆ. ಇನ್ನು ವಿಶೇಷವಾದ ಅಯೋಧ್ಯೆ ಶ್ರೀರಾಮನ ಆ ಒಂದು ಮಂದಿರಕ್ಕೆ ಶಿಲಾನ್ಯಾಸ ಪಂಡ ದಿನ ಎಂಗಳಿಗೆ ಬೊಕ್ಕ ಗೊತ್ತಾಂಡು. ಅಂಚ ಇಲ್ಲ ಆ ರಾಮದೇವರನ್ನ ದುಮ್ಮುದಿ ಒಂದು ಇತ್ತ ಈ ಕಾರ್ಯಕ್ರಮಕ್ಕೆ ಅಪ್ಪೆ ಉಮಾಮಹೇಶ್ವರನ ಆ ಒಂದು ಬ್ರಹ್ಮಕಲಶದ ಬಾರಿ ಪೊರ್ಲುಡು ವಿಜೃಂಭಣೆ ಒಯ್ಯೊಂಜಿ ತೊಂದರೆ ಇಜ್ಜಂದೆ ಲೋಕೊರ್ಮೆ ಬಾಯಿಡು ಪೂರ ಜನಕಲ ಬಾಯಿಡು ಉಮಾಮಹೇಶ್ವರನ ಬ್ರಹ್ಮಕಲಶೋತ್ಸವ ಬಾರಿ ಪೊರ್ಲುಡು ಆತನಿಗೆ ಅಂಚನೆ ಅದ್ದೂರಿಯನ ಬಾರಿ ಪೊರ್ಲುದ ಹೊರೆ ಕಾಣಿಕೆ ಮೆರವಣಿಗೆಲ್ಲ ಹೊರೆ ಕಾಣಿಕೆಲ್ಲ ಆ ಕ್ಷೇತ್ರಕ್ಕೆ ಸಂಪನ್ನ ಆತನಿಗೆ ಬಂದನ ಆ ದೇವಡ ನಟ್ಟೊಂದು ಎದುಡುಪ್ಪುನಂಚಿನ ಬಿಲ್ಲವ ಸಮಾಜ ವೇಣುನಲ್ಲೇರು, ಈಶ್ವರನಲ್ಲೇರು, ರಾಮ ಮಂದಿರದ ಪ್ರಮುಖರನ್ನ ಶೇಖರನಲ್ಲೇರು, ನಮ್ಮ ಎನ್ನ ಆತ್ಮೀಯರನ್ನ ಆನಂದನೆಲ್ಲೇರು, ಎನ್ನ ಮಿತ್ರೆ ಗಣೇಶಲ್ಲಿ, ಉಗ್ರಾಣ ಸಮಿತಿದ ಗಣೇಶನೆಲ್ಲೇರು, ದಿನೇಶನೆಲ್ಲೇರು, ಅಂಜನೆ ನಮ್ಮ ಹೊರಕಾಣಿಕದ ಎನ್ನಟ್ಟಿಗೊಪ್ಪನಾರು ನಮ್ಮ ಪುರುಷನ ಮಲೆಯ ಚಾಮದ ಪ್ರಮುಖ ಪುರುಷನೆಲ್ಲೇರು, ಸೋಮೇಶ್ವರ ಫ್ರೆಂಡ್ ಸರ್ಕಲ್ದ ನಿಶಾನ್ ಉಲ್ಲೇರು, ಸಂಗಮ್ ಫ್ರೆಂಡ್ ಸರ್ಕಲ್ದ ಅನಿಲ್ ನಕುಲ್ಲೇರು, ಉಚ್ಚಿಲಾಡ್ದು ಮುರಳಿಯನ್ನು ವೈದ್ಯರು, ನಿವೃತ್ತ ಯೋಧರನ್ನ ವಸಂತನ ಒಟ್ಟಿಗೆ ಮಾತಾಡಲ್ಲ ನಾನು ಏರ್ಲ ಎಂಗಳ ಪುದರ ಬಿಡ್ದು ಎನ್ನೊಚ್ಚಿ ಮಸ್ತ್ ಸಂಘ ಸಂದರ್ಭ ಸೇರ್ದಾರೆ. ಶ್ರೀದೇವಿ ಸನ್ನಿಧಿ ಮೂಡದಲ್ಲ ಉಲ್ಲೇರು, ಕೊರಗಜ್ಜಿ ಸೇವೆ ಸೋಮೇಶ್ವರ ದಕ್ಕಲ ಉಲ್ಲೇರು. ಈಗಲೇ ಮಾತಾಡಲ್ಲ ಪರ ಮಾತಾಡಲ್ಲ ಎಲ್ಲ ಬಿಡ್ತೋಣ. ಜಗದೀಶ್ ಆಚೆ ನಮ್ಮ ಜಗ್ಗನ್ನೇ, ನಮ್ಮ ಪ್ರಚಾರ ಸಮಿತಿ ಜಗ್ಗನ್ನೇ ಮಾತುಗಳೆಲ್ಲ ಬರ್ತಿದ್ದಾರೆ ಪಾಪ ಜಗ್ಗನ ಅರಲ್ನ ಅಂಜನೆ ಶ್ರೀ ಶ್ರೀಸನ್ನೆಲ್ಲೇರು ಮಾತಾಡಲ್ಲ ಪ್ರೀತಿಡು ಸ್ವಾಗತ ಮಂತೊಂದು ನಮ್ಮ ದೀಪನ ನಮ್ಮ ಏಜಿ ಶೇಖರಣೆ ಮತ್ತು ಆ ದೀಪ ಪ್ರಜ್ವಲನೆ ಮಂತದ್ದು ನಮ್ಮ ಕಾರ್ಯಕ್ರಮವನ್ನು ಆರಂಭ ಮಾಡಿಕೊಂಡು ವಿನಂತಿ ಬಂದದ್ದು. ಬ್ರಹ್ಮಕಲಶೋತ್ಸವ ಬಾರಿ ಪುರ್ಲುಡು ಆವಡದಂಡ ಐಕ್ ಸುರುಕಾದ ಆಪುನಂಚಿನ ಹೊರೆಕಾಣಿಕೆ ಮೆರವಣಿಗೆ ಸಾಕ್ಷಿ ಆಪುಣಿಗೆ ಅಂಚನೆ ಕ್ಷೇತ್ರದಕಲು ಅಪ್ಪೆ ಉಮಾಮಹೇಶ್ವರನ ಆ ಒಂಜಿ ಹೊರೆಕಾಣಿಕೆದ ಜವಾಬ್ದಾರಿ ಒಂಜಿ ಸೇವೆ ಮನ್ಪುನಂಚಿನ ಭಾಗ್ಯನು ಎಂಕ್ ಎಂಕ್ ಬೊಕ್ಕ ಎಂಕ್ಲ ಟೀಮ್ ದಕ್ಲಿ ಕರೆಂಟ್ ಸರ್ ಕೊಡ್ತೇರು. ಐಕ್ ಸುರುಕಾದಕ್ಲೆ ಒಂದನ್ನು ಅರ್ಪಿಸ ಒಂದು ಆ ಅಪ್ಪೆ ಉಮಾಮಹೇಶ್ವರಲ ಸೋಮರದೇವರ ಪೊರ್ಲುಡು ಆ ಕಾರ್ಯಕ್ರಮ ನಡಪಾವಡಂದು ಎನ್ನೊಂದು ಒಂಜಿ ಕಾರ್ಯಕ್ರಮ ಪೊರ್ಲು ಆಡ್ದನ ಒರಿಯರ್ದು ಆಪಣತ್ತು ಮಾತೆಲ್ಲ ಸೇರ್ನನೆ ಬಾರಿ ಪೊರ್ಲು ಆಪನು. ಅಪ್ಪೆ ಉಮಾಮಹೇಶ್ವರಿ ಏಪಲ್ ನಮ್ಮನೆ ಏಪಲ ಗುರುತು ಪಾಡ್ದಿರ ಪನ್ಪುನ ಪಾತೆದೊಟ್ಟಿಗೆ ಫೆಬ್ರವರಿ 1 ತಾರೀಕಿಗೆ ನಾಗನಕಟ್ಟೆ ಕಲ್ಲಾಪು ಅಲ್ಪಾಡ್ದು ನಮ್ಮ ಭವ್ಯವಾದ ಮೆರವಣಿಗೆ ಉದ್ದೀಪನ ಆದ ಅಲ್ತು ಪಿದಾಡ್ದು ನಮ್ಮ ಉಮಾಮೇಶ್ವರ ಕ್ಷೇತ್ರಗೂ ಎತ್ತರುಂಡು. ನಾನು ಉಮಾಮೇಶ್ವರ ಕ್ಷೇತ್ರದ ಆಪಣ ಮೀಟಿಂಗ್ ಬಂಡೆ ಸುಮಾರು 100 ವಾಹನದ ಎತ್ತ ವಾಹನ ಕ್ಷೇತ್ರ ಬರ್ತದೆ ಮುಟ್ಟುಂಡು ಎಂಕಲ ವಿಶ್ವಾಸ ಉಂಡು. ಸುಮಾರು 100 ವಾಹನ ಐದು ಬಕ್ಕ ಕ್ಷೇತ್ರಕ್ಕೆ ಬೋಡಾಪಣಂಜಿನ ಸಾಹಿತ್ಯಲು ಖಂಡಿತವಾದ ಸೇವೆ ನಮ್ಮ ವಿಶ್ವಾಸ ಉಂಡು. ಉಮಾಮೇಶ್ವರ ಕ್ಷೇತ್ರದ ಆ ಒಂಜಿ ಬ್ರಹ್ಮಕಲಶದ ಪ್ರಧಾನ ಕಾರ್ಯದರ್ಶಿಲು ಈ ಬಗ್ಗೆ ಪಾತ್ರ ಪಾತ್ರ ವಿನಂತಿ ಬಂದರು. ಆರಾಧ್ಯ ತಾಯಿ ಉಮಾಮಹೇಶ್ವರಿನ ಮನಸಾರೆ ಸ್ಮರಿಸುವಂತು ಮಾಗಣಿತ ಸೋಮನಾಥ ದೇವರೆಲ್ಲ ಅಂಚೆ ಸಾನ್ನಿಧ್ಯ ಶಕ್ತಿ ಅಪ್ಪೆ ರಕ್ತೇಶ್ವರೆಲ್ಲ ಮನಸಾರೆ ವಂದಿಸುವಂತು ಅಂಚೆ ವೇದಿಕೆ ಮಾತ ಗಣ್ಯರನ್ನು ವಂದಿಸುವಂತು ಅಂಚ ಮೂರು ಸೇರಿನ ವಿವಿಧ ಸಂಘ ಸಂಸ್ಥೆದ ಮುಖ್ಯಸ್ಥರೆಲ್ಲ ಅಪ್ಪೆನಕ್ಲೆಲ್ಲ ಸಹೋದರಿನಕ್ಲೆಲ್ಲ ಸಹೋದರನಕ್ಲೆಲ್ಲ ವಂದನೆ ಮಂತಂತು. ನಮ್ಮ ಒಂಜಿ ಪೂರ್ವಜನ್ಮದ ಪುಣ್ಯಫಲ ಒಂದು ಮಾತ ಈ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ 10 ಜನ ಪ್ರತಿಷ್ಠೆ ದೇವರ ಪ್ರತಿಷ್ಠೆ ಐಕಮಾದ ಭಾಗ್ಯಾಪನ ಎಂಕ್ಲೊಂಜಿ ಪೂರ್ವ ಜನ್ಮದ ಪುಣ್ಯ ಫಲ ಅಂತ ನೋಡಿ. ನಮ್ಮ ಈ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ರೂಪುರೇಷೆಯನ್ನು ಮಾತ ಮಾಡ್ಕೊಂಡಾಗ ಓ ಒಂಜಿ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವಲ್ಲ ಐತ ವಿಜೃಂಭಣೆ ಅತ್ತ ಆ ಕಾರ್ಯಕ್ರಮ ಯಶಸ್ವಿ ಹೊಂಡ ಐತ ಹೊರಕಾಣಿಕೆ ಎಂದು ಯಾನು ನಮ್ಮ ಹಿರಿಯ ಅತ್ತಂದ ನಮ್ಮ ದೇವಸ್ಥಾನದ ಮುಖ್ಯಸ್ಥರುಗಳ ಪಾತ್ರನೇ ಕೇಂದ್ರ ಅಪ್ಪಗ ಐಕ್ ಏರು ಐಕ್ ಆ ಹೊರಕಾಣಿಕೆದ ಮುಖ್ಯ ಒಂಜಿ ಐನು ಐನು ಆ ಕಾರ್ಯನ ಎದುರುಂತ ನಡಪುವ ಜನ ಏರೆಂದು ನಮ್ಮ ಆ ಕ್ಷೇತ್ರ ಕುಳಿತು ಮೀಟಿಂಗ್ ಮನ್ಪುನಾಗ ಮಾತೆಯನ್ನು ಒಕ್ಕೊಳ್ಳದ ಒಂಜೆ ಪಾತ್ರ ಅವು ರವಿಶಂಕರ ಸೋಮೇಶ್ವರ ಅರೇನು ಮಂತಂದ ನಂಗೆ ಓಲ ಒಂಜಿ ಕುಂದು ಬರೋದೇ ಬರಂಗೆ ಆರು ಆರು ಇದ್ದಂಡು ಆರು ಮಾಲೆ ಬಾಕಿರ್ತೇನೆ ಅರೆ ನಮ್ಮ ಖಾಲಿ ಕಾಂಟ್ಯಾಕ್ಟ್ ಮಾತ್ರ ಮಾಡ್ತಾರೆ. ಆಂಡ ಆ ಪಾತ್ರ ಬತ್ತಿಬೇಕ ಅರೇನು ಮಂದಿ ಬಕ್ಕ ಆ ಪಾತ್ರ ಸೋಮ ರವಿಶಂಕರ ಸೋಮೇಶ್ವರ ಅಂತ ಪಂಡಿ ಕೂಡಲೇ ಐಕೆ ಅವು ದಾದರ ಒಂಜಿ ಶಕ್ತಿ ಬರ್ತದೆ. ಆರು ಮೂಲ ಇಚ್ಚಿರಿ ನಮ್ಮನೆ ಐತ ಬಗ್ಗೆ ಮಾಲೆ ಮಾಲೆ ಪಾಡ್ತಿದ್ರಲ್ಲ ನಮ್ಮ ದಿನವ ಐತ ಬಗ್ಗೆ ಪಾತ್ರದಿತ್ತ ಎಂಚ ಮನ್ಪುನ ಎಂಚ ಮನ್ಪುನ ಅನ್ನ ಮಾರ್ಗದರ್ಶನದಿಂದ ಕೆಲವೊಂದು ಕೆಲಸ ಕಮಿಟಿ ಮಾತು ಸೇರ್ತು ಮಾತು ಆರು ಮಲಿಕ ಬೋತು ಬತ್ತಿಯೊಕ್ಕ ಆಯ್ತಾ ಬೇಗ ನೇತಿ ಆಂಡು ಬಂಡ ಇನಿ ಓಡೆ ಬಂಡ್ಲ ಒಂಜಿ ನೂದು ದೇವರನ್ನ ಹೊರಕಾಣಿಕೆದ ಟ್ರಕ್ ರೆಡಿ ಆಗ್ತದೆ ಐಕ್ ಬೋಡೇನ ವ್ಯವಸ್ಥೆಗಳು ರೆಡಿ ಆಗ್ತದೆ ಅಂತ ಬಂದಿದ್ರೆ ನಾನು ಭಾರಿ ಸಂತೋಷ ಪಡೋದಿಲ್ಲ. ಅಂಚನೆ ಅಪ್ಪೆ ಉಮಾಮಹೇಶ್ವರಿನ ಸಾನ್ನಿಧ್ಯ ಶಕ್ತಿಗೆ ಇಂಚಿನ ದೇವಸ್ಥಾನ ಸಂಘ ಸಂಸ್ಥೆಗಳು ಮಾತ ಒಟ್ಟಾದ ಬರ್ತದೆ. ಆ ಹಿಂದೂ ಸಮಾಜದ ಒಂದು ಐಕ್ಯತೆ ಇಂದು ನಮ್ಮ ಮಾತ ಓಲ ಹಿಂದಿನಕ್ಲಿತ್ತೆ ಈ ವೇದಿಕೆ ಈ ರಕ್ಕೇಶ್ವರ ಅಪ್ಪನ ಸನ್ನಿಧಿಗೆ ಬರ್ತದೆ. ಈ ಪಾತ್ರನಂದಿನ ವೇದಿಕೆಗೆ ನಮ್ಮ ಒಂಜಿ ಪತ್ತಪ್ಪೆ ಜೋಕ್ಲು ಒಂಜಪ್ಪೆ ಜೋಕ್ಲಕ್ಕ ಸೇರ್ತಾ ಅವು ಆ ಹಿಂದೂ ಸಮಾಜದ ಒಂಜಿ ವೈಭವದ ಒಂಜಿ ಗಟ್ಟಿ ಶಕ್ತಿ ಅಂತ ಎನ್ನುವೆ ಅಂತ ಹೇಳಿ ಪರ್ಪುಣಂಚಿನ ನಮ್ಮ ಮಾತ ಒಂದು ಜವಾಬ್ದಾರಿ ನಮ್ಮ ಬತ್ತ ಕುಳ್ಳದ ಈ ರಕ್ಕೇಶ್ವರಿ ಅಪ್ಪನ ಮಣ್ಣದ ಕುಂದ ಇದಕ್ಕೆ ನಮ್ಮ ಈ ಜವಾಬ್ದಾರಿ ಮುಗೀತಿ. ನನ್ನ ಎಲ್ಲೆ ನಮ್ಮ ಕ್ಷೇತ್ರವ ನನ್ನ ಬರ್ಪುಣಂಚಿನ ಓ ಅವಡು ಬೇತ ಬೇತ ಸಂಘ ಸಂಸ್ಥೆ ದೇವಸ್ಥಾನ ಅವಡು ನಮ್ಮ ಐತೊಂಜಿ ಭಾಗ್ಯ ಅಪ್ಪನಂಚಿನ ಭಾಗ್ಯ ನಂಗೆ ಅಪ್ಪೆ ಒದಗಾಯಕ ತೋಜೊಂದು ನಂಗೆ ದಯಪಟ್ಟ ನಮ್ಮನ ಮಸ್ತ್ ನಂಗೆ ಜವಾಬ್ದಾರಿ ಉಂಟು. ಈ ಬತ್ತದ ಮೂಲ ಕುಳ್ಳಿ ಬೊಕ್ಕ ನನ್ನ ಬರ್ಪುಣಂಚಿನ ಬೇತೆ ಬೇತೆ ದೇವಸ್ಥಾನ ಜೀರ್ಣೋದ್ಧಾರ ಅವಡು ಪುನರುದ್ಧಾರ ಅವಡು ವೈಕ ನಮ್ಮ ಭಾಗ್ಯಾಪನಂಚಿನ ಒಂಜಿ ಭಾಗ್ಯ ನಂಗೆ ಸಿಕ್ಕಿದೆ. ಅಂಚನೆ ಅಪ್ಪೆ ಉಮಾಮೇಶ್ವರನಲ್ಲ ಆ ಸಾನ್ನಿಧ್ಯ ಶಕ್ತಿ ನನ್ನ ಬರ್ಪುಣ ಅಪ್ಪೆ ಭದ್ರಕಾಳಿನಲ್ಲ ಕೆಲಸ ಕಾರ್ಯ ಮಾತ್ರ ಒಂದು ಬರ್ತದೆ. ನಮ್ಮ 90% ಕೆಲಸ ಆಂಡ್ರಿ ದೇವಸ್ಥಾನ ಇಂದುಲ ನನ್ನ ಒಂದು 10% ಕೆಲಸ ಬಾಕಿ. ನಾವು 10 ನಿಮಿಷದಲ್ಲಿ ಮಾತ್ರ ಮುಗಿಯುದು ಮೊದಲನೇ ಅಪ್ಪನ ದೇವಸ್ಥಾನ ಸಂಭವಿಸುವಂತುಂಟು. ಇಷ್ಟಾರ್ಥ ಸಿದ್ಧಿ ಅಲ್ಲ ಅಲ್ಲಿ ನಮ್ಮ ಹೆಚ್ಚಿನ ಎನ್ನುವ ನಿಷ್ಠೆ ಸತ್ಯ ನಿಷ್ಠೆ ನ್ಯಾಯಕ್ಕೆ ಹೋದ ನಟ್ನ ಒಂದು ಕಣ್ಣೀರು ಪೂರ್ಣ ಕಣ್ಣೀರು ಒರೆಸುವಂತಿನ ಅಪ್ಪೆ ಅಲ್ಲ ಎಂಕೆಂಚಿನ ರೋಜಿನ ಉಂಡ ಇತ್ತೆ ಇತ್ತೆ ಅಪ್ಪೆ ಉಳಾಗಿ ಉಳ ಇದ್ದಲ್ಲ ಇತ್ತೆ ಮೂಲೆ ಬತ್ತ ಕುಳದಲ್ಲ ಓಳು ನಮ್ಮ ಓ ಕೆಲಸ ಮನ್ಪು ಆಯ್ಕೆ ಎದುರುಂತ ಇತ್ತೆ ತುಂಬೆ ಮಂತನ ಬರಂದಿಲ್ಲ ನಂಗೆ ಓವೇ ನೆನ್ಸಿನಿ ನಮ್ಮ ದಾದೆ ಎನ್ನೋ ಅಪ್ಪೆ ಇಂಚೆ ಆವಡಪ್ಪೆ ಎಲ್ಲೆಗೆಂದು ಬಂದ ಕೂಡಲೇ ನಮ್ಮ ಎಲ್ಲ ಕೋಪನೆ ಬರ್ತೀವಿ ಅವಳೇ ಆ ಕೆಲಸ ಗಿತ್ತಲೆಕ್ಕ ರೋಜು ಆತನ ಶಕ್ತಿ ಒಳಗಡೆ ಮಂತ್ರ ಬೇಕಲ್ಲ ಮಾತೇರಿ ಅವು ಸ್ವಯಂ ಮಾತಿರಲ್ಲ ಏನು ಅಪ್ಪನ ಸನ್ನಿಧಿಗೆ ಬರ್ತಿದ್ದೀರಾ ಏನೇ ಆತನ ಕಷ್ಟನೇ ಕೇಳೋದಿರ ಅಲ್ಲಿ ಮಾತ ಪರಿಹಾರ ಮಂತ್ರ ಅಂಚಿನ ಅಪ್ಪೆ ಅವನಿಗೆ ಪೂರ್ವ ಜನ್ಮದ ಪುಣ್ಯದ ಫಲಾಸ್ತಿ ನಮ್ಮ ಮಾತ ಸೇರುತ್ತಿಲ್ಲ ಮೂಲು ಈ ಈ ಹೊರಕಾಣಿಕೆಲ್ಲ ಬರ್ಪಣಂಚಿನ ಒಂಚಿನ ತಾರೀಕು ಎಣ್ಮ ತಾರೀಕು ಮೊದಲ ನಡ್ಕೊಂಡು ಅಷ್ಟಬಂಧ ಬ್ರಹ್ಮಕಲಶ ಜಾತ್ರೋತ್ಸವ ಮುಲ್ತ ಊರ್ದ ಮಾತ ಮಾತೇ ಇಲ್ಲ ಪದ್ಧತಿ ఆయన ಯಶಸ್ವಿ ಮಂತ್ಕೊಡೋದು ಕೇಳ್ತಿ ಎಂಕ ಅವಕಾಶ ಕೊಡ್ಲಿಕ್ಕೆ ಏನು ಪಾತ್ರ ಜಿ ಒಂಜಿ ಉಮಾವಶ್ಯ ಪ್ರಧಾನ ಚಿತ್ರಣ ನಮ್ಮ ಎದುರು ಗೋಪಿಯನ್ನೇ ಅದೇ ಮಾತನ್ನು ಬರೋದು ಬುದ್ಧ ಒಂದು ಅರ್ಪಿಸೋದಿಲ್ಲ. ನಮ್ಮ ಕೊಲ್ಯದ ದೇವದಾಸ್ ಕೊಲ್ಯದ ಬೈದರು ಅದನ್ನ ಇದು ಸ್ವಾಗತ. ನಮ್ಮ ಈ ಭಾಗದ ಹೊರೆಕಾಣಿಕೆ ಒಲ್ತು ಬರುವ ಸ್ನೇಹ ನಮ್ಮ ಉಚ್ಚಿಲ ಅಕಲ್ನ ನೇತಾಜಿ ಬಳಗ ಸಂಕೋಳಿಗೆ ಶ್ರೀಕೃಷ್ಣ ಮಂದಿರ ದ್ವಾರಕನಗರ ಶ್ರೀ ಕೊರಗಜ್ಜ ಸೇವಾ ಸಂಸ್ಥೆ ಸಾರಸ್ವತ ಕಾಲೋನಿ ಶ್ರೀರಾಮ ಭಜನ ಮಂದಿರ ಕೊಲ್ಯ ಶ್ರೀ ನಾರಾಯಣಗುರು ಮಂದಿರ ಮಂದಿರ ಕೊಲ್ಯ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ ಕೊಲ್ಯ ಅಂಚನೆ ಎಂಗ್ಲ ಸಕ್ತೇಶ್ವರಿ ದೇವಸ್ಥಾನ ಬಳಗದ ಅಂಚನೆ ಸೋಮೇಶ್ವರ ದೇವಸ್ಥಾನದ ಹೊರಕಾಣಿಕೆ ನಮಕ್ ಬರ್ಕೊಂಡು ಸೋಮನಾಥ ಯುವ ಬಳಗದಕ್ಕೆಲ್ಲ ಸಹಕಾರ ಮಂತ್ರ ಹೊಂದಿರು ಅಂಚನೆ ಶಿವಭಕ್ತ ಬಂದ ಪಕ್ಕ ಸೋಮನಾಥ ಭಜನಾ ಮಂಡಲದಕ್ಕೆಲ್ಲ ಹೊರಕಾಣಿಕೆಯನ್ನು ಸಮರ್ಪಣೆ ಮಂತ್ರ ಬಂತೇರು ಶ್ರೀದೇವಿ ಸನ್ನಿಧಿ ಮೂಡ ಸೋಮನಾಥ ಬಡವನೆ ಅಕ್ಕೆಲ್ಲ ನಮ್ಮ ಉಳ್ಳರು ಅಕ್ಕೆಲ್ಲ ನಮಗೆ ಸಹಕಾರ ಒಂದು ಬಂತೇರು ಹೊರಕಾಣಿಕೆದ ವಾಹನ ಒಟ್ಟಿಗೆ ಹೊರಕಾಣಿಕೆ ಸಮರ್ಪಣೆ ಅಂತ ಬಂತೇರು ಗೆಳೆಯರ ಬಳಗ ಕನಿದೋಟ ಅಂಚನೆ ಮಲಯಾಳ ಕೋಡಿ ಗೆಳೆಯರ ಬಳಗ ಮುಕುಲ್ಲ ಹೊರಕಾಣಿಕೆಯನ್ನು ಸಮರ್ಪಣೆ ಬಂದು ಬಂತೇರು ಅಂಚನೆ ಸೌಹಾರ್ದ ಬಳಗ Nehru Nagar ಮುಖ ಸೋಮನಾಥ ಫ್ರೆಂಡ್ ಸರ್ಕಲ್ ಸೋಮೇಶ್ವರ ಮುಕ್ಕಲ ಹೊರೆ ಕಾಣಿಕೆಯನ್ನು ನಮ್ಮ ಕ್ಷೇತ್ರಕ್ಕೆ ಒಪ್ಪಿಸುವ ಬಂತು. ಅಂಚೆ ಐದೊಟ್ಟಿಗೆ ಮಳೆಯಲ್ಲಿ ಕೊಡದಕ್ಕಲ ಕೀಲು ಕುದುರದ ಆ ಒಂಜಿ ಸೇವೆಯನ್ನು ಮಂತೆ ಅಂದ್ರೆ ನಮಗೆ ಕರ್ನ ಮೀಟಿಂಗ್ ಬಂತಿದೆ. ಅವತ್ತಂದ್ರೆ ಎಂಗ್ಲ ಬೆದರದ ಕಡೆ ಒಂದು ಸಂಗ್ರಹಣ ಕೇಂದ್ರ ಮಲ್ಪ ಹಿಂಗೆ ಮೂಲೆ ಅತ್ಯಶ ಮಲ್ಪ ಸೋಮೇಶ್ವರ ಮಲ್ಪ ಅದಕ್ಕೆ ಹಿಂಗೆ ಜೋಡಣೆ ಮತ್ತೊಂದು ಪೂರ ಕ್ಷೇತ್ರಕ್ಕೆ ಎತ್ತಾಳಿನ ಕೆಲಸನ ಹಿಂಗೆ ಮಲ್ಪ. ಅಂಚೆ ನಮ್ಮ ಉಚ್ಚಿಲ ಕೋಟೆ ಶ್ರೀ ಧೂಮಾವತಿ ಬಂಟ ವೈದ್ಯನಾಥ ಸೇವಾ ಸಮಿತಿಯ ಪ್ರಮುಖರನ್ನ ಒಳ್ಳೆ ನಮ್ಮ ಒಟ್ಟಿಗೆ ಅಲ್ಲ ನಮಗೆ ಪಂಗ ಇದ್ದಾರೆ. ಇತ್ತ ಬೇತೆಲ್ಲ ಪಾತ್ರ ದುಂಬು ಎದುರುತ್ತಿನ ನಿಖಿಲ ದಾದಾಂಗ ಕೇನರೆ ಅತನ ಪಣಿಯರೆ ಇತ್ತು ನಾನು ದಯಮಂತದ ಪೊನಲಿ ಕ್ಷೇತ್ರ ನಮ್ಮ ನೆರಟಪ್ಪನಂಚನೆ ಅತ್ತನ ಕ್ಷೇತ್ರ ಉಮಾಮಹೇಶ್ವರಿ ಶೇಖರಣ್ಣನ ಪರಿಚಯ ನನಗೆ ಇರಲಿ ಅದು ಶೇಖರಣೆ ಶೇಖರಣೆ ಅದು ಮಾತಲ್ಲ ಮುಖ್ಯವಾದ ಶೇಖರಣೆ ಯಾನವರ ಪಂಡ್ರೆಂಡು ಹೊರೆಕಾಣಿಕೆ ಮನ್ಪಡ್ದ ಶೇಖರಣೆ ಒಂದಿನ ಸಂಸ್ಥೆಗೆ ಫೋನ್ ಮಂತನ ಹೊರೆಕಾಣಿಕೆ ಗಾಡಿ ಕಣ್ಣಾದಿ ಕುಂತು ಇದು ಮೀಟಿಂಗ್ ಹೋಗುದಾಲ ಮನ್ಪಡ್ದು ಜಾರದ ಖಾಲಿ ಫೋನ್ ಮಂತನೆ ಅವು ಆತ ತಾಕತ್ತುಕೊಂಡು ಆ ರಾತ್ರಿ ಕೊಡ್ತಿರಲ್ಲ. ಆನಪ್ಪ ನಮಕ್ಕಾಗಿ ಒಂದು ಅವಕಾಶ ಸಿಕ್ಕೋಣ ಈ ಅಪ್ಪನ ಸೇವೆ ನಮಗೊಂದು ಅವಕಾಶ ಕೊಡತ್ತ ಆ ಅವಕಾಶನ ಮಂತ್ ಕೊಡ್ತಾರೆ ಆ ಶೇಖರಣೆ. ಇದನ್ನ ಹೊರೆಕಾಣಿಕೆ 110 200 ಗಾಡಿನ ಮನ್ಪಾತ ತಾಕತ್ತುಕೊಂಡು ಆ ಕಾಲೇಜ್ ಫೋನ್ ಆದ ಗಾಡಿನ ಕಂತ ಉಂಟು ಕೆಪಾಸಿಟಿ ಅರಿವುಂಡು. ಅಂಜನೊಟ್ಟಿಗೆ ಎಂಗಳೊಟ್ಟಿಗೆ ಸೋಮೇಶ್ವರ ಪರಿಸರ ನಿವಾಸಿ ಕ್ಷೇಮಾಭಿವೃದ್ಧಿ ಸಮಿತಿ ಐತಲ್ಲ ಪ್ರಮುಖ ಒಳ್ಳೆ ಏಪಲಿಂಗ ಸಹಕಾರ ಮಾಡ್ಕೊಳಕ ಅಂಚ ನಮಗೊಂದು ಸೇವೆ ಅವಕಾಶನ ಅಪ್ಪ ಒದಗಿ ಕೊಡ್ತಾರೆ ಶೇಖರಣೆ ಕಮಿಟಿದ ಮುಖಾಂತರ ಈ ನೇಟ ತಮ್ಮ ಸೇವೆ ಸಂಪೂರ್ಣ ಪಾಲ್ಗೊಳ್ಳೋದು ಹೊರೆ ಕಾಣಿಕೆ ಮೆರವಣಿಗೆ 5ಕ್ಕೆ ಸರಿಯಾದ ಆರಂಭ ಆಪಡು. ನಮ್ಮಂತ ಮುಖ್ಯವಾದ ಆಂಜನಕಲು ಜೋಕುಲು ಪೊಂಜನಕಲು ನಿಖಿಲ್ ನಿಖಿಲ ಆ ಸಮವಸ್ತ್ರದ ಆ ಒಂಜಿ ಪೊರ್ಲು ತೋಜಾವಣೆ ಅವಕಾಶ ನಿಖಿಲಲ್ಲಿ ಉಂಟು. ದಯಮಂತ ಆ ಮೆರವಣಿಗೆ ನಿಖಿಲ್ ಮಾತ್ರ ಪಾಲ್ದ ಪೊರ್ಲು ಮಾತುಗಳು ಬೊಕ್ಕ ಲೀಸ್ಟ್ ತರಕಾರಿ ಎಲ್ಲ ಕೊರ್ಕೊಂಡು ಬಿಡ್ಚಿ ಕೊರ್ಕೊಂಡು ಬಿಡ್ಚಿ ಬಂದು ಉದ್ದಾರದ ಮತ್ತೆ ಹಣ ತರಕಾರಿ ಭತ್ತನ ಹಣ ಅಲ್ಪ ಆದಿ ಹಾಳಾಪ ದಿಷ್ಟಿಡು ಬೊಕ್ಕ ತರಕಾರಿ ಶೇಖರಣೆ ಇರಲಿಲ್ಲ ತರಕಾರಿಗೆಲ್ಲ ವ್ಯವಸ್ಥೆ ಆಗುತ್ತಲ್ಲ ತರಕಾರಿ ಹಾಳು ಮಾಡ್ತಿರೋ ಉದ್ದೇಶ ಒಂದು ತರಕಾರಿಗೆ ಹೆಚ್ಚು ಪ್ರಾಧಾನ್ಯತೆ ಕೊರ್ಕೊಂಡು ಬಿಡ್ಚಿ ಅರಿ ಒಲಂತರಿ ಟೈಗರ್ ಬೊಕ್ಕ ಬಾಲಾಜಿ ಬ್ರಾಂಡ್ ಅರಿ ಬೊಕ್ಕ ತೊಗರಿ ಬೆಳೆ ಹೆಸರು ಬೆಳೆ ಸಾಗು ಅವು ಅವು ಪೂರ ದವಸ ಎಕ್ಲ ಕೊಡಲಿ ಅವು ಎಕ್ಲ ಅಲ್ಪ ಇದು ಆಗ್ಬೋದು ತಾರಾಯಿ ಬೊಂಡ ಪೂರ ಏಕಲ ಕ್ಷೇತ್ರಕ್ಕೆ ಕೊರಗು ತರಕಾರಿ ಒಂಚೂರು ನಮ್ಮ ಏನಾದ್ರು ಕಮ್ಮಿ ಕೊರತೆ ಕೊಂಡ ಹಾಳವನ್ನು ಬಿಡ್ತು ದೃಷ್ಟಿ ಈ ಸೂಚನೆ ಕೊಡೋದಿಲ್ಲ. ಎಂಗ್ಲ ಮುಲ್ಪ ರಕ್ತೇಶ್ವರ ಒಂಜಿ ಸಂಘಟನೆ ಕೇಂದ್ರ ಮನ್ಪ ಬೊಕ್ಕ ನಮ್ಮ ಸೋಮೇಶ್ವರದ ನವೀಶ್ವರ ಅಲ್ಪಲಂಜಿ ಸಂಘಟನೆ ಕೇಂದ್ರ ಮನ್ಪ ಅಂಚನೆ ನಮ್ಮ ಸ್ನೇಹ ಸಂಘ ಉಚ್ಚ ನೇತಾಜಿ ಅಲ್ಪ ಉಂಟು ಸ್ನೇಹ ಸಂಘ ಮಾಡಲು ಉಂಟು ಉಚ್ಚಿರಲ್ಲ ಉಂಟು ಅಲ್ಪ ಅಲ್ಪ ಸಂಘಟನೆ ಕೇಂದ್ರ ಮಲ್ಪ ಏರಣ್ಣ ನಮ್ಮ ಸಾವಯವ ಕೊರಬೇಕಲ್ಲ ಅಲ್ಪ ಕೊರಲು ಇಟ್ಲಿಗೆ ಪ್ರಧಾನ ಪಾತ್ರದ ಪಾತ್ರ ಇದನ್ನ ಮುತ್ತಣ್ಣೆ ಮುತ್ತಲಂಜನ ಪಾತ್ರವನ್ನು ಬಂತು. ಸೋಮೇಶ್ವರ ದೇವಸ್ಥಾನ ಪ್ರಾತಿನಿಧ್ಯ ಬೋಡಿ ಅಪ್ಪ ಸೋಮೇಶ್ವರದ ಮಾಗಣ ದೇವರನ್ನ ಆ ಟ್ರಸ್ಟ್ ಲೈನ್ ಅಂಚಿನ ಬಾಸ್ತೇವನೆ ನಮ್ಮ ಕಾರ್ಯಕ್ರಮದ ಎಂಚೆ ಪೊರ್ಲು ಬಂದ್ಮಣಿ ಬೊಕ್ಕ ಐತದ ಶ್ರೀ ಪಾತ್ರವನ್ನು ವೇದಿಕೆ ನನ್ನ ಮಿತ್ರರೆಲ್ಲ ಮಾತಿನ ಹೊಂದಿಸೋದು ಒಂದು ಈ ಕಾರ್ಯಕ್ರಮದ ಬಗ್ಗೆ ಮಾತು ಪೂರ ವಿಷಯ ವಿಷಯ ಪೂರ ವಿಷಯ ಪೂರ ಆಮೇಲೆ ಪಂಡಾಂಡ ನನಗೆ ನಮ್ಮ ಪಟ್ಟಣದ ಅರ್ಜಿ ಪಂಡ ಅರಿಸಾಮಾನ್ಯ ಮಾತ್ರ ಒಂದು ಹೆಚ್ಚು ಕೊರಲೆ ತರಕಾರಿ ತರಕಾರಿ ಶೇಖರಣೆ ತರಕಾರಿ ಅಂಚಿದ್ದು ಇಡೀ ಬರ್ಬೋದು ಅಂಚ ಮಾತ್ರ ಹೆಚ್ಚು ಜನಕ್ಕೆ ಮಾತ್ರ ನಮ್ಮ ಒಂಜಿ ಕಾರ್ಯಕ್ರಮ ಸೇರಿದೆ. ಅಂಚನೆ ಎಂಕುಲು ಸೋಮೇಶ್ವರ ಎಂಕುಲ ಪರಿಸರ ಎಂಕುಲು ಕೊಡ್ತಾರ ಅರಿಸಾಮಾನು ಮಾತ್ರ ಎಂಕುಲ ವ್ಯವಸ್ಥೆ ಮಾಡ್ತಾರೆ. ಅಂಚನೆ ಎಂಕುಲು ಕೊರಲೆ ತಯಾರು ಅಂಚ ಮಾತ್ರ ಒಂಜಿ ಒಂದಿಷ್ಟು ಮಾತ್ರ ಈ ನಮ್ಮ ಮೆರವಣಿಗೆಗೆ ಮಾತೆಲ್ಲ ಕೈ ಜೋಡಿಸೋದು ಮಾತೆಲ್ಲ ಬರ್ತದೆ ಸಹಕಾರ ಕೊಡಲಿ ಅಂತ ಮಾತ್ರ. ನಮ್ಮ ಕ್ಷೇತ್ರದ ಬ್ರಹ್ಮಾರಸದ ಕಾರ್ಯಾಧ್ಯಕ್ಷರು ಬರಂಬುಲ್ಲರಿಗೆ ಸುರೇಶನ್ನೇ ಬಿಲ್ಲವ ಸಮಾಜದ ಪ್ರಮುಖ ವೇಣಣ್ಣಲ್ಲಿ ಅವರ ಅನಿಸಿಕೆಯನ್ನು ಪಂಡಿತಿಂದ ಬೊಕ್ಕ ಶೇಖರಣೆ ಮಾಡ್ತೇವೆ. ಅಪ್ಪ ಉಮಾಮಹೇಶ್ವರಿಗೆ ದೇವರಿಗೆ ಅಡ್ಡಬೂರನ್ನು ಅಂಚನೆ ಗ್ರಾಮ ದೇವರನ್ನ ಸೋಮೇಶ್ವರ ಸೋಮನಾಥ ದೇವರಿಗಳ ಅಡ್ಡಬೂರೊಂದು ವೇದಿಕೆ ಪುನಃ ಮಾತ ಹಿರಿಯ ಗಣ್ಯರೇ ಅಂಚನೆ ವೇದಿಕೆದ ಪುನಃ ನಮ್ಮ ಮಾತ ವಂದನೆ. Umapuri ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮದ ಸುರೂತ ಕಾರ್ಯಕ್ರಮ ಹೊರೆಕಾಣಿಕೆ. ಈ ಹೊರೆಕಾಣಿಕೆದ ಕಾರ್ಯಕ್ರಮದ ಬಗ್ಗೆ ನಮ್ಮ ಇನಿ ಮಾತ ಸೇರ್ದ ಆ ರೀತಿ ನಮ್ಮ ಆ ಕಾರ್ಯಕ್ರಮನ ಯಶಸ್ವಿ ಮನ್ಪುನಿ ಬಂದ ಅಂಚಾದ ಇನಿ ಆಯ್ತಾ ಪ್ರಮುಖರು ಆ ವಿಷಯದ ಬಗ್ಗೆ ಪಂಡರು ಎಂಕ್ಲ ನಾರಾಯಣಗುರು ಮಂದಿರ ಕೊಲ್ಯರ್ದು ಎಂಕ್ಲ ಒಂದು ಕಾರ್ಯಕ್ರಮಕ್ಕೆ ಸಂಪೂರ್ಣವಾದ ಸಹಕಾರ ಕೊರ್ಪ ಅಂಚನೆ ಆ ಒಂದು ಕಾರ್ಯಕ್ರಮ ಒಂಜೇರ್ದು ಆಜಿ ತಾರೀಕು ಮುಟ್ಟದ ಬ್ರಹ್ಮ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮದ ಎಂಕ್ಲ ನಾರಾಯಣಗುರು ಮಂದಿರದ ಮಾತ ಸದಸ್ಯರು ಬಂಧುಲಕ್ಕೆಲ್ಲ ಆ ಒಂದು ಕಾರ್ಯಕ್ರಮದ ಸಂಪೂರ್ಣವಾದ ಭಾಗ್ಯ ಪಾಪನಂದು ಆ ಒಂದು ಉಮಾಪುರಿ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಸಮಿತಿದ ಕೂಡ ಪನಂದು ಎನ್ನೊಂದು ರಡ್ಡು ಪಾತ್ರವನ್ನು ಮುಕ್ತಾಯ ಮಾಡ್ತಾರೆ. ನಿಖಿಲ ಸಹಕಾರ ಪೂರ್ತಿ ಆ ಕ್ಷೇತ್ರದ ಬೊಕ್ಕ ಈ ಹೊರಗಾಣಿಕೆ ಬೊಕ್ಕ ಬ್ರಹ್ಮಣ ಸಂಪೂರ್ಣ ಒಪ್ಪಾಡ ಬಂದು ವಿನಂತಿಯೊಟ್ಟಿಗೆ ರಾಮ ಮಂದಿರದ ಪ್ರಮುಖರು ಬೊಕ್ಕ ಗೆಳೆಯರ ಬಳಗ ಕನಿದೊಡ್ಡ ಪ್ರಮುಖರು ನಮ್ಮ ಶೇಖರಣ್ಣ. ಬ್ರಹ್ಮಕಲಶೋತ್ಸವದ ಅಪ್ಪ ಭಾರಿ ಸಂತೋಷ ದೈವತ್ತಂಡ ಇನಿ ವೇದಿಕೆಯಲ್ಲಿ ಪೂರ ಘಟಾನುಘಟಿನಗಳಲ್ಲಿ ದೈವತ್ತ ಬಂದಾಗನೆ ಬ್ರಹ್ಮಕಲಶೋತ್ಸವ ಆನಾಗ ಆಯ್ತಾ ಹೊರೆಕಾಣಿಕೆ ಹೊರೆಕಾಣಿಕೆ ಬಂದಾಗ ಗೋಪಿಯನ್ನು ಬಂದಾಗನೆ ದಯಬಂದ ಕೆಲವು ಟಿಕೆಟ್ ಪೂರ ಮೇಟ್ಲೈತೆ ಈ ಮೇಟ್ ರವಿಶಂಕರ್ನೇ ಬೂದಾರ್ ದಯವಂಡ ಇಂಕಲೊಂಜಿ ಕುಲ್ಯದ ಹೊರೆಕಾಣಿಕೆ ಅನಗ ಪ್ರತಿ ಒಂಜಿ ಸಂಘ ಸಂಸ್ಥೆಗಳ ಬೂದು ಮಾತಾಡಲ್ಲ ಅಕ್ಲ ಸಹ ಸಹಕಾರ ಜೊತೆಂದು ಈಗಲೇ ಶಾರದೋತ್ಸವದ ಹೊರಕಾಣಿಕೆಯಲ್ಲಿ ಅಡ್ಡ ರೀತಿರುವಂತ ಇನ್ನಿತ್ತೆ ಉಮಾಮಹೇಶ್ವರಿ ದೇವಸ್ಥಾನದ ಎಲ್ಲ ಒಂಜಿ ತಾರೀಕಿಗೆ ನಡಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮ ನೇರ್ಮಣ್ಣ ತುರ್ಲು ಮನ್ಪುರ ದೇವಣ್ಣ ಅಂತ ನಂಗೆ ಶೇಖರಣ್ಣರ ಬಗ್ಗೆ ಬಂದೆ ರೇವಣ್ಣ ಆರು ಒಯ್ಕಲ ಕೊರನ್ನರತ್ತು ಕೇಂದ್ರ ಐದೇ ಒಂಜಿ ಇಂಕಲಂಜಿ ಉದ್ಯಾವರದ ಬಗ್ಗೆ ಒಂಜಿ ಫಂಕ್ಷನ್ ಇತ್ತು ಅಲ್ಪ ಒಂಜಿ ಪಾಪದಕ್ಲಿಗೆ ವಿದ್ಯಾರ್ಥಿ ವೇತನ ಇತ್ತು ಅಪ್ಪಗ ಬೇರೆ ಬಾಗಿ ಎಂಗ್ಲ ತಿರೋಡು ನಂಗೆ ಬರ್ತದೆ ದಾಲ ಇದ್ದಿದೆ ಯಾಕಂದ್ರೆ ನೆಂಗಿನ ಅದು ಕೈದೇಶಕ್ಕೆ ಕೊರ್ಪುಣ ಅಂಚೆ ಒಂಜಿ ಕೊಡುಗೆ ಇದೆ ಅಂಚೆ ಅದು ಪುನಗ ಉಮಾಮಹೇಶ್ವರಿ ದೇವಸ್ಥಾನದ ಈ ಒಂದು ಎಲ್ಲನಿದ ಬ್ರಹ್ಮಕಲಶೋತ್ಸವ ಎದ್ದ ರೀತಿ ಎಂಗ್ಲ ಸಂಪೂರ್ಣ ಸಹಕಾರ ಒಟ್ಟಿಗೆ ಹೆಚ್ಚಿನ ಬಣ್ಣ ಎಂಗ್ಲ ಗೆಳೆಯರ ಬಳಗಲ ಅಂಚನೆ ಗೆಳೆಯರ ಬಳಗ ಮಲಯಾಳ ಗೋಡೆಯ ಎಂಗ್ಲು ಒಟ್ಟಿಗೆ ಒಪ್ಪುವ ಐತೊಟ್ಟಿಗೆ ಶ್ರೀರಾಮ ಭಜನಾ ಮಂದಿರ ಎಂಗ್ಲ ಐತೊಂಜಿ ಒಟ್ಟಿಗೆ ಒಪ್ಪುವ ಅಂಚೆ ಅದು ಪುನಗ ಎಂಗ್ಲು ಒಟ್ಟಿಗೆ ಒಟ್ಟಿಗೆ ಒತ್ತು ಸಹಕಾರ ಮನ್ಪುವ ಅಂಚನೆ ಎಲ್ಲನಿದ ಬ್ರಹ್ಮಕಲಶೋತ್ಸವ ಎಡ್ಡ ರೀತಿಗೆ ಮಮ ಮಾತೆಲ್ಲ ಒಟ್ಟು ಸೇರಿ ಎಡ್ಡ ರೀತಿಯ ಒಂದು ಕಾರ್ಯಕ್ರಮ ಮನ್ಪುಗ ಅವೆಲ್ಲಕ ಉಮಾಮಹೇಶ್ವರನ ಮಾತೆರೆಗಳಲ್ಲಿ ಆಶೀರ್ವಾದ ಒಪ್ಪಾಡು. ಇಡೀ ನಮ್ಮ ಈ ಒಂದು ರಕ್ತೇಶ್ವರಿ ಜಾಗೆಯಲ್ಲಿ ನಮ್ಮ ಇಡೀ ಅಯೋಧ್ಯದ ಒಂದು ಪುಣ್ಯ ದಿನ ತರ ನಂಗೊಂದು ಸಂದರ್ಭ ಅಂಚಾದ ಪುನಗ ವೇದಿಕೆ ರೀತಿಯ ಅಂಚಿನ ಮಾತೆರೆಗಳ ಅವೇಲಕ ವೇದಿಕೆದ ತುಂಬಾ ಕೊಳಿತನಾಗಲಿ ಮಾತೆರೆಗಳ ಎಂಬಂತೆ ಅಭಿನಂದನೆ ಬರೋದು ಎಲ್ಲರಿಗೆ ನಡಪುನ ಅಂಚಿನ ಉಮಾಮಹೇಶ್ವರಿ ಬ್ರಹ್ಮಕಲಶ ಯಶಸ್ವಿ ಮನ್ಪುಗ ಐತೊಟ್ಟಿಗೆ ರವೀಂದ್ರಂಗಿ ಪಂಡಿತ್ ತರಕಾರಿ ಗೊತ್ತಿ ಐತೊಟ್ಟಿಗೆ ಪುರಾಣಿಗೆ ಹೆಚ್ಚಿನ ಬಂದ ಅದೇ ಸ್ಟೀಲ್ ದೊಜ್ಜಿ ಬಾಟನ ಕೊಂದಲ ಆವು ಮನ್ಪುನ ಪುರ ಎಂಜಲ್ ಪಂಜೆಂಗಿಲ್ಲ ಸಭೆಗೆ ಸ್ವಲ್ಪ ಉಮಾಮಹೇಶ್ವರಿ ಮೀಟಿಂಗ್ ಅನಗ ಅಂಚ ಬಂದಿದ್ದೆ ದಯಬಂಡ ಹೆಚ್ಚಿಗೆ ಭಕ್ತನ ಸಾಮಾನು ಪೂರ ಹಾಲಾಪುನ ಬೊರ್ಚಿ ಅವತ್ತನ ಗಿಡ ಕೊರ್ಪುನ ಬೊರ್ಚಿ ಅದಾನಲ್ಲ ಅಡೇಗೆ ಹೆಚ್ಚಿನ ವ್ಯವಸ್ಥೆಗೆ ತಕ್ಕ ಬೋರ್ಡ ಕಟ್ಟರ ಸ್ಟೀಲ್ ಕಟ್ಟರ ಹೆಚ್ಚಿನ ಬೋರ್ಡ ಐನೇ ಕೊರ್ಪುನ ಅಂಚಿನ ವ್ಯವಸ್ಥೆ ಎಲ್ಲ ಮಂತದ ಎಟ್ಟೆ ಕೂಡ ನಮ್ಗೆ ಮೀಟಿಂಗ್ ಬಂತೀರಿ ಅಂಚೆ ಅದು ಕೂಡ ಐತಲ ನಮ್ಮ ಮಾತಿಲ್ಲ ಸಹಕಾರ ಮನ್ಪುಗ ಒಂದು ಅವಕಾಶ ಬಂದರೆ ಅಂತ ನಾನು ಗೊತ್ತು. ಜೈ ಒಂದು ಇಂದು ಬಂದ ಬುರ್ದು ಉಂಡು ಕ್ಷೇತ್ರದ ನಮ್ಮ ಲೀಸ್ಟ್ ಉಂಡು ಕ್ಷೇತ್ರ ಬೊಕ್ಕ ಕ್ರಮ ವರ್ಷ ಯೂಸ್ ಆಪುನ ಜನ ಪಾತ್ರೆ ಬಾಲ್ದಿ ಕಟರ ಕವಂಗ ಅಂಚಿನ ಪೂರ ಸಾಮಗ್ರಿ ಖಂಡಿತವಾದ ಕೊರಲಿ ನಿಕ್ಲು ಒಂದು ವರ್ಷ ಪಕ್ಕಲ ವರ್ಪರಿಸ ಪಂಡಲ ಬಾಲ್ದಿ ನಿಕ್ಲೆ ತೋಜನ್ ನಿಕ್ಲೆ ಪೋಲಿ ಒಂದು ಏನ್ ಕೊಡ್ತು ನಾನು ಅಂಚಾದ ಆ ರೀತಿ ಇಲ್ಲ ಯೋಚನೆ ಮನ್ಪೊಲಿ ಅವತ್ತಂದೆ ಸುಮಾರು 3 ಕೋಟಿ 4 ಕೋಟಿ ಬಿಲ್ಲಿಂದ ಮಲ್ಲಂಗಿ ಚಾನಲ್ ನಮ್ಮ ಕ್ಷೇತ್ರದಲ್ಲಿ ಪಾಡೊಂದಿದೆ ಐಕ್ಲ ನಮ್ಮ ಸಹಕಾರ ಮನ್ಪುಗ ಉಚ್ಚಿಲ ಕಡಪ್ಪರ ಫ್ರೆಂಡ್ಸ್ ಸರ್ಕಲ್ ನಮ್ಮ ಒಳ್ಳೆಯರು ಇದೆಲ್ಲ ಪ್ರೀತಿಯ ಸ್ವಾಗತ ಬಂದೊಂದು ನಗರ ನಮ್ಮ ಕಾರ್ಯಾಧ್ಯಕ್ಷರು ಆರ್ನ ಬರವಣಿಗೆಗಳು ಕಾತಂದ ತೊಟ್ಟಿಗೆ ಆರಾಧ್ಯ ದೇವರಾಯನ ಉಮಾಮೇಶ್ವರ ಪ್ರಾರ್ಥನೆ ಮತ್ತೊಂದು ಸ್ಥಳ ಸ್ಥಾನಿಧ್ಯಾನ ಅಪ್ಪ ರಕ್ತೇಶ್ವರಿಗಳ ಶಾಸ್ತ್ರಾಂಗ ಪ್ರಣಾಮ ಅಂತಂದು ಇಲ್ಲಿ ಬಾರಿ ಎಡ್ಡೆ ದಿನ ರಾಮನ ಶಿಲಾನ್ಯಾಸದ ಒಂಜಿ ಬರುವ ದಿನಟ್ ಇದು ಬಣ್ಣಗನೆ ದೀಪ ಒಂಜಿ ಪೊನ್ನಗ ಪೊತ್ತುನಗ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವ ಅದಾದ ಬೆಳಕು ಬಂಪುನ ಒಂಜಿ ಆ ಸಂಕಲ್ಪ ಆ ಒಂಜಿ ನೆಟ್ಟು ವಿಶ್ವ ಆತ್ಮವಿಶ್ವಾಸ ನಮಗೆ ಮುಲ್ಪ ಬೈದ ಮುಖ್ಯವಾದ ಇದು ನಮ್ಮ ನಾಲ್ಕನೇ ಸಭೆ ಕ್ಷೇತ್ರದ ರವಿಶಂಕರ್ನ ಅಧ್ಯಕ್ಷತೆಡು ಬಾರಿ ಮಲ್ಲ ಒಂಜಿ ಸಭೆ ನಡೆದಿದ್ದು ಐಬಾದೊಂದು corner meeting corner meeting ಜನ ಕಮ್ಮಿ ಇತ್ತಿಲ್ಲ ಅಂಡ ತೀರ್ಮಾನಗ ಬಾರಿ ಖುಷಿ ಮನಗ ಒಂದು 4ನೇ ಸಭೆ 5ನೇ ಸಭೆ ನಮ್ಮ ಉಳ್ಳಾಲ ಸಾರ್ವಜನಿಕ ಒಂದು ಸಭೆ ಮಂತಿತ್ತು. ಉಳ್ಳಾಲ ಭಾಗದ ಸಂಘ ಸಂಸ್ಥೆದ ಪುರ ಅಲ್ಪಲ್ಲ ಮಸ್ತ್ ಸಂಘ ಸಂಸ್ಥೆ ಸೇರಿದು 2019 ಭಕ್ತದ 2019 ನಮ್ಮ ಕ್ಷೇತ್ರ ಮಹಾಮೇಶ್ವರ ಕ್ಷೇತ್ರ ಲೋಕಾರ್ಪಣೆ ಆಯ ಭಕ್ತ 14 ವರ್ಷದ ಭಕ್ತ ಈ ಒಂದು ಬ್ರಹ್ಮಕೋತ್ಸವದ ಸುಯೋಗ ನಮಗೆ ಒದಗಬೇಕು. ಸಾರ್ವಜನಿಕದ ಮೀಟಿಂಗ್ ಭಕ್ತ ಪಂಚಾಯತ್ ಅಲ್ಪ ಮಸ್ತ್ ಜನಸಂಖ್ಯೆ ಪರ ಸೇರಿದು ಬ್ರಹ್ಮಕೋತ್ಸವಕ್ಕೂ ಸಹಕಾರ ಮಂತ್ರಿದ ಬೆರಿಕೆ ಐತ ಮನದಿನಿ ವಿಟೋಪ ರುಕ್ಮಯ ಭಜನ ಮಂದಿರ ಉಳ್ಳಾಲ ಭಾಗದ ಪಂಡೆ ನಮ್ಮ ತೊಕ್ಕೋಟು ಪರಿಸರದ ಅಂಚಿದ ಪೂರ ಸಂಘ ಸಂಸ್ಥೆಗಳು ಅವಳ ಮಸ್ತ್ ಸಹಾಯ ಸೇರಿದು ಅಪ್ಪ ಉಮಾಮೇಶ್ವರ ಈ ಬ್ರಹ್ಮಕಲಶದ ಎಂಟೋ ಸಹಕಾರ ಮಂತ್ರಂಜನ ಮಂದಿ ನೆಟ್ಟಿಡು ಮಸ್ತ್ ಜನ ಸೇರಿದಿದ್ದಾರೆ. ಪಂಜಾತ್ ಖುಷಿ ಅವೆಲ್ಲಕ್ಕೇ ಈ ಭಾಗದ ನಮ್ಮ ಕೊಲ್ಲೇರ್ದು ಸಾಧಾರಣ ತಲಪಾಡಿ ಮಟ್ಟದ ಭಾಗದ ಸಂಘ ಸಂಸ್ಥೆಗಳು ನಮ್ಮ ಅಧ್ಯಕ್ಷರನ್ನ ಅಧ್ಯಕ್ಷರ ಪಲ್ಲಕರೆ ನಮ್ಮ ರಕ್ತೇಶ್ವರ ಅಪ್ಪ ರಕ್ತೇಶ್ವರಿನ ಸಾನ್ನಿಧ್ಯ ನಮ್ಮ ಸಭೆ ಮಂಪದ ನೆಟ್ಟಿಡು ಇಲ್ಲಿ ಬಾರಿ ಪಂಜಾತ್ ಖುಷಿ ಒಂದು ದೇವನಾಗ ಮಸ್ತ್ ಸಂಘ ಸಂಸ್ಥೆಗಳು ಧಾರ್ಮಿಕವಾದ ಪಂಜಾತ್ ತೊಡಗಿ ಮಂತ್ರಂಚಿನ ಸಂಘ ಸಂಸ್ಥೆದ ಇದು ಪೂರ ಬೈದರು. ಈಗ ಕ್ಷೇತ್ರದ ಪರವಾಗಿ ಉಡಲ್ಚಿನ ಭಕ್ತಿಪೂರ್ವಕ ಸ್ವಾಗತ ಮಂತಂದಿಲ್ಲ. ಅಪ್ಪ ಉಮಾಮಹೇಶ್ವರಿ ಕಾಳಿ ಸರಸ್ವತಿನ ಮಹಾಲಕ್ಷ್ಮಿ ಐಕ್ಯ ರೂಪ 2019 ಆ ಸಾನ್ನಿಧ್ಯ ಇಂಚ ಬೆಳಗಡೆ ಬಂದಾಗ ಪಂಜಾತ್ 31 ಸೆನ್ಸ್ ಜಾಗ ಖರೀದಿ ಬಂದಿದ್ದನ್ನ ಇದು ಸಾಧಾರಣ ಒಂದು 80 ಸೆನ್ಸ್ ಜಾಗ ನಮ್ಮ ಕ್ಷೇತ್ರದ ಆಡಳಿತ ಮುಕ್ತೇಶ ತೇಜಸ್ವಿಗರು ಅವರಿಗೆ ದೇಶದಲ್ಲಿ ಹಾಕಲ್ಲ. ಆ ಸಮರ್ಪಣಾ ಮನೋಭಾವ ನಡು ಈ ಒಂದು ಕ್ಷೇತ್ರ ಬೆಳಗುತ್ತದೆ. ಅದೊಟ್ಟಿಗೆ ಒಳಾಂಗಣಗೆ ಚಪ್ಪಡಿ, ಹೊರಾಂಗಣ ಚಪ್ಪರ, ಪಾಕಶಾಲೆ ಅದೊಟ್ಟಿಗೆ ನಾನು ನಮ್ಮ ಆಡಳಿತ ಮಂಡಳಿ ಒಂದಾದ ಸಂಕಲ್ಪ ಬಂದಾಗ ಕೈತಂತ ಜಾಗ ಬಿದ್ದುದು ಅಲ್ಪಂಜಿ ನಮ್ಮ ಸಭಾಭವನ ಅಂತದ್ದು ಒಂದಾದ ಸಾಮಾಜಿಕ ಸಮಾಜಮುಖಿ ಕಾರ್ಯಮಂಪಂಜಿನ ಕಾರ್ಯದ ಚಿಂತನೆ ಒಂದೊಂದಿಲ್ಲ. ಅಪ್ಪೆ ಗೋಪಾಲ ಅಪ್ಪೆ ಉಮಾಮಹೇಶ್ವರಿನ ಕಾರಣಿಕ ನಿಜವಾದ ಎಂಕಲಿ ಗೊತ್ತಿದ್ದಾಗ 15 ವರ್ಷದಿಂದ ಈ ಕ್ಷೇತ್ರದ ಇವರು ಪೂರ ಬತ್ತದ ಅಪ್ಪನ ಸಾನ್ನಿಧ್ಯ ನಟ್ಟ ಅಟ್ಲ ಇಮ್ಮುಖ ದೇವಿ ಆ ಸೌಭಾಗ್ಯ ಇನಿ ಎಲ್ಲ 1 ತಾರೀಕು ಹಿಡಿದು 6 ತಾರೀಕು ಮಟ್ಟ ಬ್ರಹ್ಮಕಲಶ ಸೌಭಾಗ್ಯ. ಬ್ರಹ್ಮಕಲಶದ ಸಂದರ್ಭ ನಮ್ಮ ಪ್ರಶ್ನಾ ಚಿಂತನೆ ಮಂಟಪನಾಗ ಅಲ್ಪ ಹೊಸ ಒಂದು ಸಾನ್ನಿಧ್ಯ ನಮ್ಮ ಪ್ರಶ್ನಾ ಚಿಂತನೆ ಬರ್ತದೆ. ಭದ್ರಕಾಳಿನ ಪ್ರತಿಷ್ಠೆ ಪಡುವಂತ ಅವೆಲ್ಲಕಡೆ ಭದ್ರಕಾಳಿ ಆ ಸಾನ್ನಿಧ್ಯ 5 ತಾರೀಕಿಗೆ ಪ್ರತಿಷ್ಠೆ ಆರುಂಟು. ಉಮಾಮಹೇಶ್ವರಿನ ನಮ್ಮ ಈ ಒಂದು ಕ್ಷೇತ್ರ ಭದ್ರಕಾಳಿನ ಹೊಸ ಸಾನ್ನಿಧ್ಯ 14 ವರ್ಷದ ಪಕ್ಕ ಒಂದು ಪ್ರಶ್ನಾ ಚಿಂತನೆ ಭದ್ರಕಾಳಿನ ಸಾನ್ನಿಧ್ಯ ಪ್ರತಿಷ್ಠೆ ಮಾಡ್ಕೊಂಡು ನೆಟ್ಟಡು ಎಲ್ಲಂಜಿ ನಮ್ಮ ಈ ಒಂದು ಬ್ರಹ್ಮಕಲಶದೊಟ್ಟಿಗೆ ಭದ್ರಕಾಳಿನ ಪೀಠ ಪ್ರತಿಷ್ಠೆಯ ಕಾರ್ಯಕ್ರಮಗಳು ಉಂಟು. ನಮ್ಮ ನಿಖಿಲ ಅಂಜಾತ ಸಾಕರ ಎಡ್ಡೆ ಅಧ್ಯಕ್ಷ ರವಿಶಂಕರ್ ಎಲ್ಲ ಆತ್ಮೀಯ ಕ್ಲಾಸ್ಮೇಟ್ ಎಲ್ಲ ರೈ ಗಣೇಶನ್ ಪಾತ್ರ ಅಂಚೆ ನಮ್ಮ ಸೋಮೇಶ್ವರ ಭಾಗಡಿ ನೀ ಸೋಮೇಶ್ವರ ಭಾಗಡೆ ನಿಖಿಲ ಸೋಮೇಶ್ವರ ದೇವಸ್ಥಾನ ಅವರು ಈ ಭಾಗಡೆ ರಕ್ತೇಶ್ವರಿ ದೇವಸ್ಥಾನದ ಮಕ್ಕಳು ಬಂದು ಅದು ಒಂಜಾತ ಪೂರೈಕಲ ಒಂದು ಧಾರ್ಮಿಕ ಒಂದು ಸಾಮಾಜಿಕವಾದ ಒಂದು ಪರಿಸರದ ಸ್ವಚ್ಛತೆ ಅಂತ ಒಂದಿತ್ತು. ಬಾರಿ ಜಾತ ಸಂಘಟನಾತ್ಮಕ ಒಂದು ಬಲ್ಪದ ಒಂದು ಪೂರ ಸದಸ್ಯರು ಐತೊಟ್ಟಿಗೆ ಸ್ವಲ್ಪ ಪುರುಷನಲ್ಲರು ನಮ್ಮ ಶೇಖರನ್ ನಾಗಪುರ ಆ ಭಾಗ ಕಡೆಯತೋಡ ಭಾಗ ಎಲ್ಲ ಒಂಜಾತಿ ಬೀರಡಿ ಪುರ ಒಂಜಾತಿ ನಮ್ಮ ಧಾರ್ಮಿಕ ಮನೋಭಾವನೆ ಮಂತ್ರಿನ ಒಂದು ಸಂಸ್ಥೆ ಪುರ ಸೇರಿದರು. 1 ತಾರೀಕಿಗೆ ನಮ್ಮ ಹೊರೆಕಾಣಿಕೆ ಕಲ್ಲಾಪು ಕೆರೆಬೇಲ ನಾಗರಕಟ್ಟೆ ಹಿಡಿದು ಕ್ಷೇತ್ರಕ್ಕೆ ಬರೋಂಡು ಇತ್ತಾತನೇ 53 ಸಂಘ ಸಂಸ್ಥೆಗಳು ಪುದಾರ್ ಬಂದಿದ್ದಾರೆ. ಇನ್ನೀಗ ರವಿಶಂಕರ್ ಓದಿನ ಒಬ್ಬರ ಸೇರ್ದು ಬಂದಿದ್ವಿ. ಇನ್ನು ಕಾರಣ 53 ಈ ಭಾಗ ನಮ್ಮ ಸಂಸ್ಥೆಯಲ್ಲಿ ಪುದಾರ್ ಆಲ್ರೆಡಿ ಎಂಕಲು ಬರ್ಪ ಎಂಕಲು ನಿಖಲ ನಮ್ಮ ಕ್ಷೇತ್ರ ಹೊರಕಾರಿಕೆಗೆ ಎಂಕಲೆಲ್ಲ ಗಾಡಿಯನ್ನು ಬಂದು ನಿಖಲ ಆಲ್ರೆಡಿ ಸಂಕಲ್ಪ ಅಂತಿದ್ದಾರೆ. ಅದೊಟ್ಟಿಗೆ ನಮ್ಮ ಕುಡ್ಲದ ಭಾಗದಲ್ಲಿ ಮೋನಪ್ಪ ಬಂಡರ ನೇತೃತ್ವದಲ್ಲಿ ಮಸ್ತ್ ಸಭೆ ನಡೆದು ಎಲ್ಲ ಕೂಡ ಇದೊಂದು ಅಂತಿಮ ಸಭೆ ಅವಳ ಒಂಜಿ 100 ಗಾಡಿ ಬರ್ಪುನಂಚಿನ ಒಂಜಿ ದೃಷ್ಟಿಕೋನ ಮಾಡೋದು ರವಿಶಂಕರ್ ಬಂದಿದ್ದಾರೆ. ಅಲ್ಪ 100 ಗೊತ್ತಿಲ್ಲ ನಾವು ಮೂಲ 200 ಮನ್ಪೊಡು ರೈಲ್ ಅನ್ಕೊಡೋದು ಅಂಚೆ ಪನಗ ರವಿಶಂಕರ್ ಮಂಜಿ ತಂಡ ಖಂಡಿತವಾಗಿ ಮನ್ಪೊಂಡು ಅವನ್ ಎಂಗಳಿಗೆ ಆತ್ಮಸ್ಥೈರ್ಯ ಉಂಟು. ನಿಖಲ ಸಾಕಾರ ಉಪ್ಪಾಡು ಬಂದು ಐತೊಟ್ಟಿಗೆ ಹೊರೆಕಾರಿಗೆ ದೊಟ್ಟಿಗೆ ನಿಖಲ್ ಪೂರ ಬರ್ತದೆ. ಎಂಕಲಲ್ಲಿ ಒಂದು ಮಹಿಳಾ ನಿಖಲ ವಿನಂತಿ ನಮ್ಮ ಕಲಸ ಪದ್ಧತಿ ಓಪನ್ ಅಂಚಿನ ಒಂದು ಇಂದೆಲ್ಲ ಉಂಟು ಐಕ್ಬೋರ್ಡ್ ನಿಖಲ್ ಪೂರ ಒಂದು ಸಮವಸ್ತ್ರವಾದ ಕೋಣೆಗಳ ಸ್ವಯಂ ಸೇವಕರ ಸಮಿತಿ ಸಭೆ ಇತ್ತು. ಕೆಲವರಗಳ ಪುದರ್ ನೋಂದಾಯಿತ ಮಂದಿರು ನಿಖಲ ಈ ಒಂದು ಸಮವಸ್ತ್ರ ಬಂತದ್ದು ಸಮವಸ್ತ್ರ ಧರಿಸಿದ ಕಲಶ ಪತ್ತದ ಈ ಒಂದು ಎಂಕಲ ಹೊರಕಾಣಿಕೆಗೆ ಮೆರುಗು ಕೊರಡು ಬಂದು எனக்கு ಏನೊಂದಿಲ್ಲ. ವೇಳೆಕನೆ ಸ್ವಯಂ ಸೇವಕರು ಒಂಜರ್ದು ಆಜಿ ತಾರೀಕು ಬ್ರಹ್ಮ ಕಲಸಾಂಡ 7 ಎನ್ಮ ಜಾತ್ರಾ ಮಹೋತ್ಸವ ಉಂಟು ಕ್ಷೇತ್ರದ 1 ತಾರೀಕಿಡ್ದು 6 ತಾರೀಕು ನಿರಂತರ ಅನ್ನ ಸಂತರ್ಪಣೆ ಬಾಕಿದ ಕಾರ್ಯ ಡಪ್ನವರದು ಸ್ವಯಂ ಸೇವಕರ ಅವಶ್ಯಕತೆ ಉಂಟು. ಇತ್ಯಾದನೆ ಕೆಲವು ಸಂಸ್ಥೆಗಳು ಸ್ವಯಂ ಅಕಲ ಸ್ವಯಂ ಇಚ್ಛೆ ಎಂಕಲ್ ಬರ್ಪ ಎಂಕಲಿಗೆ ಅವಕಾಶ ಕೊಡ ನೆಟ್ಟಿಡು ಮಸ್ತ್ ಜನ ಪುದರ್ ಕೊಡ್ತಾರೆ. ಈ ಭಾಗದ ಎಂಕಲ್ ಹೆಚ್ಚಿನ ಸ್ವಯಂ ಸೇವಕ ಸಮಿತಿ ಸ್ವಯಂ ಸೇವಕರಿಗೆ ಬಯಸೊಂದಿಲ್ಲ. ಈ ಒಂದು ಮುಖ್ಯವಾದ ಕಾರ್ಯಾಧ್ಯಕ್ಷರಿಂದ ಬರೋದಿಲ್ಲ ದಯಮಾಡಿ ಆರ್ಲ ಅಲ್ಲಿ 2 ಪಾತ್ರ ಮಾತಾಡುವಂತೆ ಐತೊಟ್ಟಿಗೆ ಇಡೀ ನಮ್ಮ ಹೊರೆಕಾಣಿಕೆ ಆಲ್ರೆಡಿ ಲಿಸ್ಟ್ ಬಂತು. ತರಕಾರಿ ದಯ ಕೊಚ್ಚಿ ಬಂದಾಗ ಶೇಖರಣ್ಣ ತರಕಾರಿ ಉಪ್ಪಿಡು ದಯಮಾಡಿ 14 ವರ್ಷದ್ದು ಏಕಲ ಕ್ಷೇತ್ರದ ಒಂಜಿ ತರಕಾರಿ ತಿಂದೈತೆ ಅವು ಶೇಖರಣ್ಣ ಆ ಕ್ಷೇತ್ರದ ಹೆಚ್ಚಿನ ಇತ್ತಲ್ಲ ಅವು ಶೇಖರಣ್ಣ ತರಕಾರಿ ಬರ್ಪಣ ಅಂಚ ಅಂಚದ್ದು ತರಕಾರಿ ದಯ ಕೊಚ್ಚಿ ಬಂದಾಗ ತನಗೆ ಹಾಳಾಪ ಇತ್ತು ಐಕೆ ಮಾಡೋದು ತರಕಾರಿ ಕೊಚ್ಚು ಅಂಚಾದ ಬಂದಾಗ ರಿಗಿಲ್ ನಾಡು ಒಂದೆಲ್ಲ ಟೊಮೆಟೊ ಬೆಳೆದಿತ್ತು ಕೊರಲೆ ಬಂಡ ಐದು ತಿರಸ್ಕಾರ ಪೂಜಾ ಅವೇನು ನಾವು ಎಂಗೆಲ್ಲ ಟೊಮೆಟೊ ಅತ್ತನ ಬೇಟ ಒಂಜಿ ಕಾಯಿ ಕಚ್ಚು ಪುಸ್ತಕ ಕಾಯಿ ಕೊರಲ ನಿಮಗೆ ಸಮರ್ಪಣೆ ಮಾಡೋ ಖಂಡಿತ ಒಂದು ಸ್ವೀಕಾರ ಮಲ್ಪ ಆ ನಿಟ್ಟುಡು ನಿಖಿಲ್ ಪೂರ ಹೊರಕಾಣಿಕೆಗೆ ಒಂಜಿ ಒಂಜಿ ಸೇರು ಅರಿಲ್ಲ ಒಂಜಿ ತಾರೆ ಪಕ್ಕ ಬಂತಿಲ್ಲ ಕ್ಷೇತ್ರಕ್ಕೆ ಅರ್ಪಣೆ ಆಪಡು ಆ ನಿಟ್ಟು ನಿಖಿಲ ಪೂರ ಸಹಕಾರ ಬೋರ್ಡ್ ಬರೊಂದು ತುಂಬದು ಏರಡ ಪಾತ್ರ ಎತ್ತುನ ದಯಮಾಡಿ ಎಂಗಲ ಹೊರಕಾಣಿಕೆ ನಿಖಿಲ ಸಹಕಾರ ಬೋರ್ಡ್ ಬರೊಂದು ಕೊಡೊಂದು ಸರಿ ಈ ಒಂದು ಮಸ್ತ್ ಮಸ್ತ್ ಮಲ್ಲ ಸಂಖ್ಯೆ ಈ ಒಂದು ಸಮಾಲೋಚನಾ ಸಮಿತಿ ಸೇರಿದರೆ ನಿಖಿಲ ಕ್ಷೇತ್ರದ ಆಡಳಿತ ಮಂಡಳಿ ಸೇವಾ ಸಮಿತಿ ಪ್ರಮುಖ ಸಮಿತಿ ಪ್ರವಾದಿ ಉಡಲ್ ಚಿಂದಿನ ಸೊನ್ನೆ ನಮ್ಮ ಆವಾಗಡು ಉಭಯ ಕ್ಷೇತ್ರದ ಬ್ರಹ್ಮರಸ ಹೊರಗಾಣಿಕೆ ಇದನ್ನು ವೀರ ಮಾಡ್ತೀವಿ ತಕ್ಕೊಡುವುದು ಅಂಚನೆ ಇಂಚಿಡು ನಾವು ನಮ್ಮ ಗಣೇಶ ಮಂದಿರ ಬೀರಿ ಗಣೇಶ ಮಂದಿರ ಬೀರ್ದಾಗೆಲ್ಲ ನಮ್ಮ ಸಹಕಾರ ಮಾಡ್ಕೊಂಡು ಬೊಕ್ಕ ಅವ್ರು ಒಂದು ಸಂಗ್ರಹಣಾ ಕೇಂದ್ರ ರಘುವನ್ನು ಬಂದಿದ್ದೇವೆ. ಅಲ್ಪ ಸಂಗ್ರಹಣಾ ಕೇಂದ್ರ ಉಂಟು ಮತ್ತೆಲ್ಲ ಒಟ್ಟು ಅಲ್ಪ ಆವಾಗ ಅಲ್ಪಲ ದೀವಲಿ ಕೊಲ್ಲಿಯ ಕೊರಗಜ್ಜ ಕ್ಷೇತ್ರ ದ್ವಾರಕನಗರ ಕೃಷ್ಣ ಮಂದಿರ ಅಲ್ಪ ಪೂರ ನಮ್ಮ ದಾಸನಲ್ಲಿ ಆ ರೈತ ಪೂರ ಜವಾಬ್ದಾರಿ ಬೊಕ್ಕ ಅದೇ ದಾಸನ ಬೊಕ್ಕ ನಮ್ಮ ಸೋಮೇಶ್ವರ ಯುವ ಬಳಗದ ಅಧ್ಯಕ್ಷ ಗಣೇಶನ ಬರ್ತಾರೆ ಎಲ್ಲ ಪ್ರೀತಿಗೆ ಸ್ವಾಗತ ಮಾಡೋದಿಲ್ಲ. ಸುರೇಶ್ ಭಟ್ನಗರ ಬರ್ಪನಗೂಡ ಲೇಟ್ ಅಂಚ ನಮ್ಮ ಇನ್ನೇನು ಕಾರ್ಯಕ್ರಮ ಇದು ಮುಗಿತಾರಲ್ಲ. ನಮ್ಮ ದೇವಸ್ಥಾನ ಅಧ್ಯಕ್ಷರು ಶ್ರೀ ಅಂಜನೆ ಉಳಿಯ ಕ್ಷೇತ್ರದ ಬಾರಿ ಬೊರ್ಲದ ಬರೆ ಕಾಣಿಕೆಯನ್ನು ಮಂತ್ರಾರು ಎನ್ನ ಅಂಚೆ ಸೋಮೇಶ್ವರದ ರಕ್ತೇಶ್ವರ ಅಧ್ಯಕ್ಷರು ಶ್ರೀ ರಾಮದಾಸ್ ಸೋಮೇಶ್ವರ ಅವರು ದೊಡ್ಡ ಪಾತ್ರ ಪಾತ್ರ ಒಂದು ವಿನಂತಿ. ಮತ್ತೆ ನಮ್ಮ ಧನ್ಯವಾದಗಳು ಕೊಡ್ತಾ ಮುಗಿಬರೋದು. ಸೋಮನಾಥ ದೇವರಿಗೆ ಅಡ್ಡ ಬರೋದು ಅಂಚನೆ ನಮ್ಮ ಗ್ರಾಮದ ಮಲೆಂಚಾಂಡಿ ಹಬ್ಬಗಳು ಅಡ್ಡ ಬರೋದು ತೋಜಿ ಗ್ರಾಮದ ಪಿಲಿಚಾಮುಂಡಿ ದೇವರಿಗೆ ಅಡ್ಡ ಬರೋದು ಅಪ್ಪ ರಕ್ತೇಶ್ವರಿಗಳ ವಂದನೆ ಮತ್ತೊಂದು ಏದಿಗಿರಿ ಮಹಾತೆರೆಗಳ ನಮಸ್ಕಾರ ಮತ್ತೊಂದು ಪಾತೆರ ಪೂರ ಮಾತೆಲ್ಲ ಪಾತೀರಿ ಅಪ್ಪನ ಉಮಾಮಹೇಶ್ವರ ಅಪ್ಪನ ಹೊರಗಾಣಿಕೆಗೆ ಇಟ್ಲ ತೊಂದರೆ ಒಂದು ನಮ್ಮ ಶೇಖರನಂತರ ಅಧ್ಯಕ್ಷರವರು ಇದ್ರಣ್ಣ ವೈಕಿಂದ ಆ ಉಮಾಮಹೇಶ್ವರ ಅಪ್ಪನ ಆಶೀರ್ವಾದ ಫುಲ್ಲು ಅರಲ್ಲಿ ಉಂಟು. ಆನೆ 15 ವರ್ಷದಿಂದ ಆ ಕ್ಷೇತ್ರ ಎಂಚ ಬೆಳಗ್ಗೆ ಬಂದ ಎಂಕ್ಲು ಅಂತ ಗೊತ್ತುಂಟು. ಆ ದೇವರ ದಯಟು ಎಲ್ಲ ನೀವು ಹೊರಗಾಣಿಕೆಗೆ ಕಮ್ಮಿಲ್ಲ ನೂದು ಗಾಡಿಗೆ ತೊಂದರೆ ಎನ್ನ ಅನಿಸಿಕೊಂಡು ಸೋಮನಾಥ ದೇವಟ್ಲ ಮಲೆಂಚಾವಣ ದೇವಟ್ಲ ಮಾತ ದೇವರ ದೇವಟ್ಲ ಅಪ್ಪ ಉಮಾಮಹೇಶ್ವರ ದೇವಟ್ಲ ತೊಂದರೆ ಒಂದೊಂದು ಎನ್ನ ಅನಿಸಿಕೆ ದೇಮಂತದ ಮಾತಿರಲ್ಲ ಮತ್ತೆ ನಿಖಲ ಆಪಣ ಶಕ್ತಿನ ಅಪ್ಪೆಗೆ ಕೊರತು ಅಥವಾ ಅನ್ನಪ್ರಸಾದ ಸ್ವೀಕಾರ ಮಾಡ್ಕೊಡೋ ನಿಖಲ ಕೇಳುದಿಲ್ಲ ಬಾಟ ಬಾಕಿ ವಿಷಯ ಪೂರ ರವಿಶಂಕರ್ ಮಂಡೇರಿ ಸೊಲ್ಮೇಲೆ. ಸೋಮೇಶ್ವರ ಪುರಸಭೆದ ಸದಸ್ಯರ ನಗಲಿ ಸಭೆಯಲ್ಲಿ ಅನಿಲ್ ಕಾಸಿಂಬೆಟ್ಟು, ಸೋನ ಸುಭಾಷಿನಿ, ಅಮಿತಾ ಪೂಜಾರಿ, ಬೊಕ್ಕ ನಿಕಟಪುರ ಸದಸ್ಯರನ್ನ ಸಚಿನ್ ಉಚ್ಚಿಲ, ಅಂಚನೆ ಸೋಮೇಶ್ವರ ಪಂಚಾಯತ್ ಮಾಜಿ ಅಧ್ಯಕ್ಷರ ರಮಣ ಅಕ್ಕಲಲ್ಲೇರು ಅಕ್ಲನವರ ಸ್ವಾಗತ ಮಂತದ ನಿಖಿಲ ಪ್ರೀತಿಯ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಪ್ಪೆ ಉಮಾಮಹೇಶ್ವರನ ಬ್ರಹ್ಮಕಲಶೋತ್ಸವ 1 ತಾರೀಕಿಗೆ ಒಂದೇ ದಿನ ಒಂದು ವಾರ 1 ತಾರೀಕಿಗೆ ಆಚಾರ್ಯ ಬ್ರಹ್ಮಕಲಶದ ಕಾರ್ಯಕ್ರಮ ಐದು ಬೊಕ್ಕ ಜಾತ್ರಾ ಮಹೋತ್ಸವ ಬಾರಿ ಪೊರ್ಲೂರು ಮಾತನ್ನ ಸಹಕಾರ ಪೊರ್ಲೂರು ನಡಪರೆ ಉಂಡು. ಯಾಕೆ ನಮ್ಮ ಮಾತೆಲ್ಲ ಹೊರೆ ಕಾಣಿಕೆ ಮಾತಾಡ್ತು ನಿತ್ಯ ಅವಳು ಉಪಹಾರ ಉಂಡು, ಅನ್ನದಾನ ಉಂಡು, ದೇವರನ್ನ ಆ ಸಂಪೂರ್ಣ ಸೇವೆಡು ನಮಗೆ ಏಪಪುರ ಪುಸ್ತಕುಂಡ ಅಪಗ ಪಾಲ್ಗೊತ್ತವರು ಆ ಅಪ್ಪನ ಪ್ರಸಾದವನ್ನು ಸ್ವೀಕಾರ ಮಾಡ್ಕೊಂಡ ಮನ್ಪುಡು ಬಂದ ಆ ವಿನಂತಿ ದೊಟ್ಟಿಗೆ ಇನ್ನಿತ ಈ ರಕ್ತೇಶ್ವರಿ ದೇವಸ್ಥಾನ ನಡೆದ ಈ ಒಂದು ಸಮಾಲೋಚನಾ ಸಭೆಗೆ ಪಂಡ್ ಎಂಗ್ಲಾಲ್ ಒಂದು ಮೀಟಿಂಗ್ ದೀಪ ಅಣ್ಣ ಪ್ರೀತಿ ಶೇಖರಣೆ ಹೊಂಡ ಮಾಡಿದ್ರು ಯಾನೆಲ್ಲ ಶೇಖರಣೆ ಬರ್ತಿದ್ದಾರೆ ಶೇಖರಣೆ ಬತ್ತನ ಕೊಂಚ ತೂಕ ಜಾಸ್ತಿ ಅಂದ್ರೆ ಶೇಖರಣೆ ಅರ್ನ ಬಿಜಿ ಇತ್ತನ ಆ ನೆಟ್ಲ ನಮ್ಮ ಮಿತ್ತು ಅವತ್ತಿನ ಜಾತ್ರೆ ಇಲ್ಲ ಅಂತೇನೆ ಅವ್ರ ಬಿಜಿ ಇತ್ತನ ರಬಕ್ಕವರ ಬರ್ತದೆ ಅನ್ನ ಕೊರ್ಪಣೆ ಕೊರ್ದು ಬೊಕ್ಕ ಇಟ್ಲ ಒಂದು ಜನ ಸೀದ ಗೋಪು ಅಂಚಿನ ಶೇಖರಣೆ ನಮ್ಮ ಈ ಸ್ಥಾನಿಕರ ಬತ್ತು ನಮ್ಮ ಸೇರಂದೇರು ಅರೆಲ್ಲ ಮಾತಿನ ಪರವಾದ ಸ್ವೀಕಿದ ಧನ್ಯವಾದ ಅರ್ಪಿಸ ದಿನೇಶ್ ಕೆ ಅತ್ತ ಅವರ ಆರ್ಲ ನಮ್ಮ ಪ್ರೀತಿ ಸೇರಂದೇರು ಎಲ್ಲ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸುವಂದಿಲ್ಲ. ಕೊಂಡಾನದ ಒಂಜನ ಗುರುಕಾರರು ಶ್ರೀ ಮುತ್ತನ ಶೆಟ್ಟಿ ಇಂಗ್ಲ ಹಿರಿಯ ಹಿರಿಯರು ಮಾತ ಏಪಲ ದಾದತನ ಸಲಹೆ ಎಂಗ್ಲಿಕ್ಕೆ ಏನೊಂದು ಇಪ್ಪು ಅರೆಗಳ ಮಾತಿನ ಪರ ಪ್ರೀತಿದ ವಂದನೆ ಅರ್ಪಿಸುವಂದಿಲ್ಲ. ಬ್ರಹ್ಮಕಲಶೋತ್ಸವದ ಪ್ರಧಾನ ಕಾರ್ಯದರ್ಶಿ ಏನಂಚಿನ ಗೋಪಿನಾಥ್ ಅನ್ನೆಲ್ಲರು ಅರೆಲ್ಲ ಅರೆಗಳ ಮಾತಿನ ಪರವಾದ ಪ್ರೀತಿದ ವಂದನೆ ಅರ್ಪಿಸುವಂದಿಲ್ಲ. ಸೋಮೇಶ್ವರದ ಮಾಗಣ ದೇವರ ಸೋಮೇಶ್ವರದ ಟ್ರಸ್ಟಿಲ ಅಂಚಿನ ಶ್ರೀ ಭಾಸ್ಕರ್ ಗಟ್ಟಿ ನಮ್ಮ ಅರೆಲ್ಲ ಪ್ರೀತಿದ ಧನ್ಯವಾದ ಅರ್ಪಿಸುವಂದಿಲ್ಲ. ಇಂಗ್ಲ ಜಗ್ಗಣ್ಣೆ ಜಗ್ಗು ಯಾನೆ ರಾಘವ ಆರುಚಿ ಅರೆಗಳ ಮಾತಿನ ಪರವಾದ ಪ್ರೀತಿದ ಧನ್ಯವಾದ ಅರ್ಪಿಸುವಂದಿಲ್ಲ. ಇಂಗ್ಲ ಕ್ಷೇತ್ರದ ಅಧ್ಯಕ್ಷರನ್ನ ಶ್ರೀ ರಾಮದಾಸ್ ಸೋಮೇಶ್ವರ ಅರೆಗಳ ಧನ್ಯವಾದ ಅರ್ಪಿಸುವಂದಿಲ್ಲ. ಅವತ್ತೊಂದೇ ಬಾರಿ ಪ್ರೀತಿ ಬೈದಿನಂಚಿನ ನನ್ನ ಆತ್ಮೀಯ ಮಿತ್ರ ಆನಂದನ್ನಿ ಗಣೇಶ್ ಜಗ್ಗಣ್ಣೆ ಬೊಕ್ಕ ಗಣೇಶ್ ನಮ್ಮ ಅತ್ತ ಬನ್ನಿ ಉಗ್ರಾಣ ಸಮಿತಿಯ ಪ್ರಮುಖರ ನಮ್ಮ ದಿನೇಶ್ ಕಾಗೇರು ನಮ್ಮ ಶೇಖರಣ್ಣೆ ಬೊಕ್ಕ ಎನ್ನ ಆತ್ಮೀಯರಂಜ ಪುಷ್ಯಣ್ಣೆ ನಮ್ಮ ಮಾತ್ರ ಕುದುರೆ ಮುಡಿಸೋದು ಪ್ರಚಾರ ಸಮಿತಿ ಜಗ್ಗ ಬಂಡೆ ಮಾ ಅವತ್ತಂದ್ರೆ ಸಂಘ ಸಂಸ್ಥೆಯಲ್ಲಿ ಮಾತ್ರ ನಮ್ಮ ಒಂಜಿ ಕೋರ್ ಮಂತ್ ಪನ್ನೆಗೆ ಮಾತ್ರ ಬೈದಾರೆ. ನಿಜವಾದ ನಿಕ್ಲು ಬರ್ತನೆ ಕಾರ್ಯಕ್ರಮ ಬೊರ್ಲಾಬ್ರಿ ಎಂಕ್ಲು ಗಾಲಿ ಇತ್ತಿನ ಓಲ ಕಾರ್ಯಕ್ರಮ ಬೊರ್ಲಾಬ್ರಿ ಯಶಸ್ಸುಲಾಬ್ರಿ ಅಂಚ ಎದುರುತ್ತ ನಿಕ್ಲೆಗೆ ಒಂಜಿ ಸಲ ಎರಡು ಸಲ ಒಂಜಿ ನಾಲ್ಕೈದು ಸಲ.